ಸೊಲ್ಮೇಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ ಏತ ಸಂಸ್ಕೃತಿ ಆಧುನಿಕತೆ ಬತ್ತಂಡಲ ತುಳುನಾಡದ ಸಂಸ್ಕೃತಿನ ದಂಟದು ಏರೆಗ್ಲ ಮಿತ್ತು ಪೋಯರೆ ಸಾಧ್ಯ ಆತದಿಂದ ರಾಜ್ಯದ ಆರೋಗ್ಯ ಬೊಕ್ಕ ಕುಟುಂಬ ಕಲ್ಯಾಣ ಮಂತ್ರಿ ಯುಟಿ ಖಾದರ್ ಪಂತೆರು ಜೈ ತುಳುನಾಡು ಬೆಂಗಳೂರದ ತುಳುನಾಡ ಆಟಿ ಪಂಪನ ಕೂಟದ ಮುಗಿತಲುಡು ಆರ್ಪ ತಿರುಗೇರು. ಕರ್ನಾಟಕ ರಾಜಧಾನಿ ಬೆಂಗಳೂರು ತುಳುನಾಡ ಸಂಸ್ಕೃತಿನ ದಿರ್ತ ಪತ್ತನ 4ನೇ ವರ್ಷದ ತುಳುನಾಡ ಆಟಿ ಪಂಪನ ಕೂಟನು ಆಯ್ತಾರದಾನಿ ಜೈ ತುಳುನಾಡು ಬೆಂಗಳೂರದ ನಿಲಿಟ್ಟು ಬೆಂಗಳೂರದ ಬಿಳೇಕಹಳ್ಳಿದ ಮುಲ್ಕಿ ಸುಂದರಾಮ್ ಶೆಟ್ಟಿ ಸಭಾಂಗಣಡು ಇಡೀ ದಿನ ನಡೆತದ ಬಯ್ಯಗ ಮುಗಿತಲಲಿಯಸ್ ಅಟ್ಟಣೆ ಆದಿತ್ತಂಡ ಮೋಹನಪ್ಪ ತಿಂಗಳಾಯರ್ನ ಜಯ ಜಯ ತುಳುವೆ ಸೀಮೆ ಅಪ್ಪೆನಾಡಿಗ ಪದತ ಒಟ್ಟುಗು ಕಾರ್ಯಕ್ರಮ ಶುರುವಾದ ದುಮ್ಮತ್ತ ಬಿನ್ನೆರು ತುಳು ಅಪ್ಪೆಗ ಪುರ್ಪ ಪಾಡಿಯರು. ರಾಜ್ಯದ ದುಮ್ಮದ ಮಂತ್ರಿ ಅರವಿಂದ ಲಿಂಬಾವಳಿ ಮಲ್ಲ ಬಿನ್ನೆರಾದ ಪಾತಿರ್ದು ದಕ್ಷಿಣ ಕನ್ನಡ ಒಡಿಪು ಜಿಲ್ಲೆದ ಪರಿಸರ ಸಂಸ್ಕೃತಿ ಬಗ್ಗೆ ಇಡೀ ರಾಜ್ಯಕ್ಕೂ ಪೆರ್ಮೆ ಉಂಡು. ತುಳು ಲಿಪಿ ರಾಷ್ಟ್ರಗೂ ಗೊತ್ತಾವಡು ಪಡೆದ 2021 ತಾನು ಕಾಡು ಇಲಾಖೆದ ಒಟ್ಟಿಗೂ ಕನ್ನಡ ಸಂಸ್ಕೃತಿ ಮಂತ್ರಿ ಆದ ಪುನಗ ಅಪ್ರೂವಲ್ ಕೊರ್ದಿತ್ತೆ. ಶಾಲೆಲಿಡು ಪದವಿ ಮಿತ್ತ ಮಟ್ಟದ ಕ್ಲಾಸ್ಲಿಡು ಕನ್ನಡದಂಜನೆ ತುಳು ಭಾಷೆಡ ಅಧ್ಯಯನ ಮಲ್ಪನಂಚ ಆವುಡೊಂದು ಪಂಡಿರು. ತುಳು ಭಾಷೆನಲ್ಲಿರ್ತಕ್ಕಂಥ ಸಂಸ್ಕೃತಿ, ಅಲ್ಲಿರ್ತಕ್ಕಂಥ ಲಿಪಿಗಳು, ಯಾಕಂದರೆ ಇದು ಸನಾತನ ಧರ್ಮಕ್ಕೆ ಸಂಬಂಧಪಟ್ಟಿದ್ದು. ಆ ರೀತಿಯ ಲಿಪಿಗಳು ಇಡೀ ದೇಶಕ್ಕೆ ಗೊತ್ತಾಗಬೇಕು, ರಾಷ್ಟ್ರಕ್ಕೆ ಗೊತ್ತಾಗಬೇಕು ಅನ್ನುವಂಥ ಒಂದು ಸದುದ್ದೇಶದಿಂದ ಅದನ್ನು ಅಪ್ರೂವ್ ಮಾಡುವಂಥ ಕೆಲಸವನ್ನು 2021ರಲ್ಲಿ ನಾನು ಮಾಡಿರೋದು. ಸರ್ಕಾರ ಅಪ್ರೂವ್ ಕೊಡತ್ತೋ ಬಿಡತ್ತೋ ಸೆಕೆಂಡ್ರಿ, ಆದರೆ ತುಳು ಭಾಷೆಯನ್ನು ಉಳಿಸಿ ಬೆಳೆಸುವಂಥ ಕೆಲಸವನ್ನು ನೀವೆಲ್ಲರೂ ಮಾಡ್ತಾ ಇದ್ದೀರಾ. ಸುಳ್ಯದ ಶಾಸಕರು ಭಾಗೀರಥಿ ಮುರುಳ್ಯ ಪಾತಿರ್ದು ಇತ್ಯದ ತೆನಸ ಕ್ರಮ ಬದಲಾದ ಶರೀರದ ಸಮತೋಲನ ತತ್ತು ಪೋತುಂಡು 5 ವರ್ಷಗೆ ಬಗ್ಗದ ನಡಪುನಂಚ ಒಂದುಂಡು. ತುಳು ಭಾಷೆನು ಎನ್ಮನೆ ಪರಿಚಯದಗೂ ಸೇರಾಯ್ರೆ ರಡ್ಡ ಜಿಲ್ಲದ ಶಾಸಕರು ಪ್ರಯತ್ನ ಮಲ್ತೊಂದುಲ್ಲ ಅಂತ ಪಂಡಿರು. ಇನ್ನು 5 ವರ್ಷ ಇನ್ನು ನಮ್ಮ ಇತ್ತೀಚಿನ ಜವನಿರು 5 ವರ್ಷ ನಗನೆ ಅಕ್ಲು ಒಟ್ಟುಗೊಂಜಿ 12 ಜನ ಬೋಡು ಒಂಜ ಬುಡೇತಿ ಬೋಡು ಒಂಜನ ಮಗೆ ಬೋಡು ಅದನ್ನೊಂಜಿ ಏನಂದರೆ ಒಂಜಿ ಕೋಳ ಅಣ್ಣ ಬೋಡು ಒಂದು ದಾಯ ಆತನ ಪಂಡ ಇತ್ಯದ ನಮ್ಮ ಆಹಾರ ಪದ್ಧತಿ ಬದಲಾವಣೆ ಏನು ಹೇಳ್ತಾರ, ನಮ್ಮ ದೇಹದ ಆರೋಗ್ಯದ ಸಮತೋಲನ ತತ್ತನ ಹೇಳ್ದಾರ. ಇನ್ನು ನಂಗೆ ಈ ರೀತಿದ ಕಷ್ಟಗಳು ಬರೋದುಂಡು. ರಾಜ್ಯದ ಆರೋಗ್ಯ ಬೊಕ್ಕ ಕುಟುಂಬ ಕಲ್ಯಾಣ ಮಂತ್ರಿ ಯುಟಿ ಖಾದರ್ ಪಾತಿರ್ದ ಕರಾವಳಿ ಪ್ರದೇಶದ ಸಂಸ್ಕೃತಿ ಪರಂಪರೆ ವನಸು ತೆನಸು ಸೇರಿನಂಚ ಪ್ರತಿಯೊಂದೇನು ತೋಜಾವನ ಐತ ಒಟ್ಟಗು ನನ್ನದ ಜೋಕ್ಲೆಗ್ ಅವಿನ ವರ್ಗಾವಣೆ ಮಲ್ಪನ ಕಾರ್ಯ ಜೈ ತುಳುನಾಡು ಜವಣೆರೆಡ್ದು ನಡೆತೊಂದುಂಡು. ತುಳು ಲಿಪಿ ಕಲ್ಪೊಡು ತುಳು ಭಾಷೆ ವರಿಪೊಡುಂದು ಈ ಸಂಘಟನೆ ಪುಟದುಂಡು. ಏತ ಸಂಸ್ಕೃತಿ ಆಧುನಿಕತೆ ಬತ್ತಂಡಲ ತುಳುನಾಡದ ಸಂಸ್ಕೃತಿನ ದಂಟದ ಮಿತ್ತು ಪೋಯರೆ ಏರಿಗ್ಲ ಸಾಧ್ಯ ಆತದಿಂದ ಖಾದರ್ ಪಂಡೇರು. ತುಳು ಭಾಷೆಗೆ ಇತ್ತೆ ಲಿಪಿ ಬತ್ತಂಡು ಆ ಲಿಪಿನ ಮುಕ್ಳು ಪೂರ ಪ್ರಚಾರ ಮಲ್ತಂದುಲ್ಲೇರು. ಈ ಸಂಘಟನೆ ಸ್ಟಾರ್ಟ್ ಆಯ್ನೆ ತುಳು ಲಿಪಿ ಬೆಂಗಳೂರು ಜನಗಳೇ ಕಲ್ಪೊಡು ಬಂದು ತುಳು ಭಾಷೆ ಉರಿಪೊಡು ಬಂದೆ ಇನ್ನು ಸ್ಟಾರ್ಟ್ ಆಯ್ನೆ ಐನ್ ಮಲ್ಲ ಮಟ್ಟ ಪ್ರೋತ್ಸಾಹ ತಿಕ್ಕದ. ಆ ಕಾಲಡ್ ಇನ್ನು 1000 ವರ್ಷ ಅಂಡು ಅಪ್ಪಗ ಲಿಪೀಜಿನಲ್ಲ ತುಳು ಭಾಷೆನ ತುಳು ಭಾಷಾ ಸಂಸ್ಕೃತಿನ ಐನ ಪರಂಪರೆಯನ್ನು ತುಳುನಾಡದ ಒಂಜಿ ವ್ಯವಸ್ಥೆದ ಆದುಂಡ ಐನ ಇನಿ ಜೀವಂತವಾದ ದೀಪದ ಬದ್ದಿತ್ತಂಡಲ್ಲ ಅವು ಪಾತೆರ್ದೇ ಜನಗಳ ಅನುಸರಣೆ ಮಲ್ತದೆ, ಹಿರಿಯರ್ದು ಕಿರಿಯರ ಅನುಸರಣೆ ಮಲ್ತದೆ. ಐನ್ ಜನಾಂಗ ಕೊಡದೆ ಈತ ವರ್ಷ ಐನ ಒರಿಪ ಒಂದು ಬೈದೇನ ಪಂಡ ಅವು ತುಳುನಾಡಿನಕ್ಲೆ ಮಲ್ಲ ಮಟ್ಟ ಗೌರವ ಹಿರಿಯರಿಗೆ ಬರ್ಕೊಂಡು ಹೆಮ್ಮೆ ಅಕ್ಲೆ ಎಂಕ್ಲು ಇನ್ನು ಪೂರ ನೆನಪು ಮಲ್ಪಡಾಪು. ತುಳು ಲಿಪಿ ಫಾಂಟ್ ತಯಾರು ಮಲ್ತಿನ ಯತೀಶ್ ಮುಂಡೋಡಿ ತುಳು ಲಿಪಿ ಬಗೆಟು ಉಮೇದದೆತ್ತು ನದುಂಬದ ಮಂತ್ರಿ ಅರವಿಂದ ಲಿಂಬಾವಳಿ ಅಂತಾರಾಷ್ಟ್ರೀಯ ಗೊಬ್ಬುದ ಸಾಧಕರು ಮುಕ್ತಾ ಉದಯ್ ಶೆಟ್ಟಿ ವಕೀಲರು ಡಾಕ್ಟರ್ ಅಗರಿ ನವೀನ್ ಭಂಡಾರಿ ಜೈ ತುಳುನಾಡು ಬೆಂಗಳೂರದ ಮರ್ಯಾದಿ ಸಲಹೆಗಾರರು ನಿಧೀಶ್ ಶೆಟ್ಟಿ ಶಿರೂರು ಲೇಸರ ಗುರ್ಕಾರ್ಮಿ ವಹಿಸಿದ ಜೈ ತುಳುನಾಡು ಬೆಂಗಳೂರದ ಗುರ್ಕಾರರು ವಿನಯ್ ಮಣಿಯಾನ ಇಂಚ ಬೇತೆ ವಲಯದ ಸಾಧಕರಿಗೆ ತಮ್ಮನದ ಮರ್ಯಾದೆ ಮಲ್ತೆರು. ಶಂಕರ ಎಲೆಕ್ಟ್ರಿಕಲ್ ಸ್ಟಾರ್ ರಾಜೇಶ್ ಶೆಟ್ಟಿ ಸೌಂದರ್ಯ ಸಮೂಹ ಬರೋ ಸಂಸ್ಥೆಲಿನ ಸೌಂದರ್ಯ ಮಂಜಪ್ಪ ಬೆಂಗಳೂರದ ಬಂಟೆರ್ನ ಸಂಘದ ಗುರ್ಕಾರ್ಯರು ಅಶೋಕ್ ಶೆಟ್ಟಿ ತೇಜಸ್ ಸುಧಾಕರ್ ಗಣೇಶ್ ರಾವ್ ನವೀನ್ ಭಂಡಾರಿ ಭವಾನಿ ಶಂಕರ್ ಶೆಟ್ಟಿ ರಾಜೇಶ್ ಬಂಗೇರ ಕಿರಣ್ ಚಂದ್ರ ಪುಷ್ಪಗಿರಿ ಇಂಚ ಬೇತೆ ವಲಯದ ನಾಯಕಿಯರು ಬೊಕ್ಕ ಜೈ ತುಳುನಾಡು ಬೆಂಗಳೂರದ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಮುಗಿತಲ ಲೇಸಡಿತ್ತರು. ರೇಣುಕಾ ಕಣಿಯೂರು ಬೊಕ್ಕ ನಿತೇಶ್ ಶೆಟ್ಟಿ ಎಕ್ಕಾರ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಒಡಿಪು ಉಚ್ಚಿಲ ದಸರಾ ಈ ಸರ್ತಿ ಅಕ್ಟೋಬರ್ 11 ಮುಟ ನಡಪುಂಡು. ಕರಿನ ವರ್ಷ 4,50 ಲಕ್ಷ ರೂಪಾಯಿ ಖರ್ಚಾತನೆಂದು ದಸರಾ ಸಮಿತಿ ಗುರ್ಕಾರ್ಯರು ವಿನಯ್ ಕರ್ಕೇರ ಪಂತಿರು. ದಸರಾ ಸಮಿತಿದ ನಿಲೆಟ್ಟು ದುಂಬತ್ತ ನಡಪಾಯಿನ ಸಭೆಟ್ ಆರ್ಪಾತಿರಿಯರು. ಒಡಿಪು ಉಚ್ಚಿಲ ದಸರಾ ಸಮಿತಿದ ಮಾತಾ ಸಮಿತಿಲಿನ ದುಂಬತ್ತ ನಡಪವನ ಸಭೆ ಉಚ್ಚಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನೋಡು ನಡೆತಂಡ.
ದಸರಾ ಸಮಿತಿ ಗುರ್ಕಾರ್ಯರು ವಿನಯ್ ಕರ್ಕೇರ ಸುರುತ ಪಾತ್ರ ಪಡೆದು ಅಕ್ಟೋಬರ್ 11 ಮುಟ ದಸರಾ ಕಾರ್ಯಕ್ರಮ ನಡಪುಂಡು ಕರಿನ ವರ್ಷ 4,80,00,000 ರೂಪಾಯಿ ಖರ್ಚಾತಂಡು. ಈ ಸರ್ತಿಲ ಗಡ್ದಿಡು ನಡಪಾಯಿರ ತೀರ್ಮಾನ ಮಲ್ತದ ಅಂತ ಪಂಡಿರು. ದಕ್ಷಿಣ ಕನ್ನಡ ಮೊಗವೀರ ಮಹಾಜನ ಸಂಘ ಉಚ್ಚಿಲದ ಗುರ್ಕಾರ್ಯರು ಜಯ ಸಿ ಕೋಟ್ಯಾನ್ 5ನೇ ವರ್ಷದ ಒಡಿಪು ಉಚ್ಚಿಲ ದಸರನು ಬಾರಿ ಗಡ್ದಿಡು ಆಚರಣೆ ಮಲ್ಪರೆ ಮಾತಾ ಭಕ್ತರು ಸಾಕಾರ ಕೊಪ್ಪನಂಚ ಭಿನ್ನಾಯ್ತೊಂಡೆರು. ಉದ್ಯಮಿ ಆನಂದ ಸಿ ಕುಂದರ್ ಪಾತಿರ್ದು ಬಿಲೆ ಏರ್ತೆಡ್ದು ಕಾರ್ಯಕ್ರಮದ ಖರ್ಚು ಹೆಚ್ಚಾಪನ ಸಾಧ್ಯತೆ ಒಪ್ಪು ನೀಡಿದ ಅವರ ಈ ಬಗೆಟ್ ಸರಿಯಾಯಿನ ಗುಮನದೀದು ಕಾರ್ಯಕ್ರಮಲಿನ ಯೋಜನೆಗೆ ಸರಿಯಾದ ಪಾಡು ನಡಾತಂಡು. ಈ ವರ್ಷದ ದಸರೋಗ್ಲ ಮಾತಾ ಸಾಕಾರಲ ಕೊರ್ಪೆಂದು ಭರವಸೆ ಕೊರಿಯರು. ಒಡಿಪು ಉಚ್ಚಿಲ ದಸರಾದ ಸಾರಥಿ ಡಾಕ್ಟರ್ ಜಿ ಶಂಕರ್ ಪಾತಿರ್ದ ನಿಚ್ಚ ಚಂಡಿಕಾಯಾಗ ನಿಚ್ಚ ಸಾಮೂಹಿಕ ಕುಂಕುಮಾರ್ಚನೆ ಕಲ್ಪೋಕ್ತ ಪೂಜೆ ಮಹಾಪೂಜೆ ಸೇರಿನಂಚ ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಗಳು ನಡಪರೆ ಉಂಡೊಂದು ಮಾತಾ ಮಾಹಿತಿ ಕೊರಿಯರು. ದಸರಾ ಉತ್ಸವದ ಮಾತಾ ಧಾರ್ಮಿಕ ಸಾಂಸ್ಕೃತಿಕ ಬುಕ್ಕ ಸಾಮಾಜಿಕ ಕಾರ್ಯಕ್ರಮಗಳು ಗೆಲ್ಮೆಡು ನಡಪೆರೆ ಭಗವದ್ ಭಕ್ತರು ದಾನಿಲು ಇಂಚ ಸರ್ವೇರ್ನಲ ಇಡೀ ಸಾಕಾರ ಅಗತ್ಯ ಐತದ ಮಾತಿರ್ಲ ಸಾಕಾರ ಕೊರ್ಪುನಂಚ ಭಿನ್ನಾಯ್ತೊಂಡೆರು. ಶಾಸಕರು ಯಶ್ಪಾಲ್ ಸುವರ್ಣ ಕ್ಷೇತ್ರದ ಪ್ರಧಾನ ಪೂಜೆ ಮಲ್ಪನಾರು ಕ್ಷೇತ್ರದ ಬೊಕ್ಕ ಮಾತಾ ಸಮಿತಿಲಿನ ಪದಾಧಿಕಾರಿಗಳು ಸಭೆಟಿತ್ತರು. ದಸರಾ ಕಾರ್ಯಕ್ರಮ ಯಾವುದೇ ಒಂದು ಇದರಿಂದ ನಾವು ಅದನ್ನು ಮೊಟಕುಗೊಳಿಸಬಾರ್ದು. ಆ ಕಾರ್ಯಕ್ರಮವನ್ನು ನಾವು ಏನು ಪ್ರತಿ ವರ್ಷ ಅಭೂತಪೂರ್ವವಾಗಿ ನಡೆಸಿಕೊಡ್ಬೇಕಂತೇಳಿ ದೊಡ್ಡ ಒಂದು ಯೋಜನೆಯನ್ನು ಹಾಕಿಕೊಂಡು ಇಲ್ಲಿ ನಡೆಯುವ ನಿತ್ಯ ಅನ್ನದಾನ ಇರ್ಬೋದು, ನಡೆಯುವಂಥ ವಿಧಿವಿಧಾನಗಳಿರ್ಬೋದು, ದಸರಾ ಕಾರ್ಯಕ್ರಮಗಳು ಇರುವುದಕ್ಕೆ ಒಂದು ಶಾಶ್ವತ ನಿಧಿಯನ್ನು ಮಾಡಿ ಇಡಬೇಕಂತೇಳಿ ದೊಡ್ಡ ಒಂದು ಕಾರ್ಯಕ್ರಮ ಇಟ್ಕೊಂಡು ಸತತವಾಗಿ ಇನ್ನು 4 ವರ್ಷಗಳಿಂದ ಇದಕ್ಕೆ ಪ್ರೇರಣೆಯಾಗಿ ಸಾಧಾರಣ ಒಂದು 24 ಕೋಟಿ ರೂಪಾಯಿಯನ್ನೀಗ ನಾವು ಅದಕ್ಕೆ ಒಂದು ದೊಡ್ಡ ಶಾಶ್ವತ ನಿಧಿಯನ್ನು ಈಗ ಮಾಡಿದ್ದೇವೆ. ಕರ್ನಾಟಕ ಟೈಲರ್ ಅಸೋಸಿಯೇಷನ್ದ ತಾಪಕ ಗುರ್ಕಾರ್ಯರು ಉಳ್ಳಾಲ ಗಾಣಿಗ ಸಂಘದ ದುಂಬುದ ಗುರ್ಕಾರ್ಯರ್ಲ ಆದಿತ್ತಿನ ಲಕ್ಷ್ಮಣ ಎಸ್ ಟೈಲರ್ ಉಳ್ಳಾಲ ಇಂಚಿಪ್ಪ ಕರೆದು ಪೋದಿತದ ಅರೆಗೂ ಶ್ರದ್ಧಾಂಜಲಿ ಕಾರ್ಯಕ್ರಮ ಉಳ್ಳಾಲದ ಉಳಿಯಾಡು ನಡೆತಂಡ. ರಾಜಕೀಯ ಧಾರ್ಮಿಕ ಸಾಮಾಜಿಕ ವಲಯಡು ಗುರುತು ಮಲ್ತೊಂದಿನ ಲಕ್ಷ್ಮಣ ಎಸ್ ಟೈಲರ್ ಉಳ್ಳಾಲ ಇಂಚಿಪ್ಪ ಕರೆದು ಬೋಧಿಸಿದ ಅರೆಗೆ ಉಳ್ಳಾಲ ವಲಯದ ಶ್ರದ್ಧಾಂಜಲಿ ಸಂಧಾವನ ಸಭೆ ಉಳಿಯಾಡ ನಡೆತಂಡ. ಉಳ್ಳಾಲ ಗಾಣಿಗೆರ್ನ ಸಂಘದ ದುಂಬುದ ಗುರ್ಕಾರ್ಯರಾದ ಗಾಣಿಗೆರ್ನ ಯಾನೆ ಸಫಲಿಗೆರ್ನ ಸುಧಾರಣಾ ಸಮಿತಿದ ಗುರ್ಕಾರ್ಯರಾದ ಗಾಣಿಗೆರ್ನ ಸಮುದಾಯ ಸೇವಾ ಟ್ರಸ್ಟ್ದ ಟ್ರಸ್ಟಿಲಾದ ಆತ್ಯಾತ್ ಕರ್ನಾಟಕ ಟೈಲರ್ ಅಸೋಸಿಯೇಷನ್ ತಾಪಕ ಗುರ್ಕಾರ್ಯರಾದ್ಲ ಲಕ್ಷ್ಮಣ ಎಸ್ ಟೈಲರ್ ಸೇವೆ ಸಂಧಾದಿತ್ತರು. ಶ್ರದ್ಧಾಂಜಲಿ ಸಭೆಟ್ರು ಉಳ್ಳಾಲ ಉಳಿಯ ಉಳ್ಳಾಲ್ದಿ ಧರ್ಮರಸರಿನ ಕ್ಷೇತ್ರದ ಧರ್ಮದರ್ಶಿ ದೇವು ಮೂಲೆಣ್ಣಿ ಪಾತಿರ್ದು ಲಕ್ಷ್ಮಣ ಟೈಲರ್ನ ಸೇವಾ ಕಾರ್ಯಲಿನ ನೆಂಪು ಮಲ್ತೊಂಡೆರು. ಉಳಿಯ ಕ್ಷೇತ್ರ ಆಡಳಿತದ ಮುಕ್ತೇಸರು ರಾಜೇಶ್ ಉಳಿಯ, ದುಂಬುದ ಆಡಳಿತ ಮುಕ್ತೇಸರರು US ಪ್ರಕಾಶ್, ಗಾಣಿಗ ಸಂಘದ ಗುರ್ಕಾರ್ಯರು ಪ್ರಕಾಶ್ ಕೊಲ್ಯ, ನಾರಾಯಣ ಉಳ್ಳಾಲ, ಶ್ರೀಕಾಂತ್ ಅರಸುಬಿತ್ಲು, ಉಬಾರ್ ಗಾಣಿಗ ಸಂಘದ ಗುರ್ಕಾರ್ಯರು ಹರೀಶ್, ಬಿಜೆಪಿ ನಾಯಕರು ಚಂದ್ರಶೇಖರ ಉಚ್ಚಿಲ, ಧಾರ್ಮಿಕ ನಾಯಕರು ಪಶುಪತಿ ಉಳ್ಳಾಲ, ಜೀವನ್ ಉಳ್ಳಾಲ, ಸುಂದರ ಉಳಿಯ ಬೊಕ್ಕ ಉಳಿಯ ಕ್ಷೇತ್ರದ ಗುರಿಕಾರ್ಯರು ಸೇರಿನಂಚ ಚಾಕ್ರಿ ಮಲ್ಪನ ಮಾತಿರ್ಲ ಶ್ರದ್ಧಾಂಜಲಿ ಸಭೆಟ್ಟಿತ್ತರು. ಶಾರದಾ ನಿಕೇತನಡು ಲಕ್ಷ್ಮಣ್ ಎಸ್ ಟೈಲರ್ನ ಸುದ್ದ நடத்தண்டு. ಬದುಕದು ತೋಜಾವುಡಿಂಚನ್ನ ಬಂದನ್ನೋಡ 10 ಜನಕ್ಕೆ ಉಪಕಾರ ಮತ್ತೊಂದು ವ್ಯಕ್ತಿತ್ವವನ್ನು ಪಡೆಯುವಂಚಿನ ಅದು ಬದುಕೋಡು. ಆ ಬದುಕದ ಸಾರ್ಥಕತೆನೇ ನಿರಂತರ ತೋಜನ ಅದೇ ಲಕ್ಷ್ಮಣ ಟೈಲರ್. ಇನಿ ನಮ್ಮನ್ನು ಅಗಲಿಕೋದೆ ನಾಯಕನಾಡ ಗಾಣಿಗ ಸಮಾಜದ ಒಂದು ಮೇರು ವ್ಯಕ್ತಿತ್ವದರಿಂದ ನಮ್ಮ ಕಳೆಯಲ್ಲ ಹಂಚೆರಡಾತ್ರ ಮಾತಾಡ ಈ ಕ್ಷೇತ್ರವು ಅವಿನಾಭಾವ ಸಂಬಂಧ ಇದ್ದರೆ ಈ ಕ್ಷೇತ್ರಗಳು ಕೂಡ ಅದಕ್ಕೆ ಶ್ರದ್ಧಾಂಜಲಿ ಸಭೆ ಮಂಜಿ ಮಲ್ಪಡು ಬಂದಿನ ಅಭಿಲಾಷೆ ಎನ್ನಲೇ ಇರ್ತದೆ. ಈಗ ಮಾತೆರನ್ನ ಸೇರೊಂದು ಈ ಮುಖಾಂತರ ಅಪ್ಪನ ಮನ್ನಡೆ ಈ ಪುಣ್ಯದ ಭೂಮಿಡು ಅಪ್ಪನ ಮನ್ನಡೆ ಅರಿಗೊಂದು ಶ್ರದ್ಧಾಂಜಲಿ ಸಭೆನ ನಡಪೋಡು ಬಂದಿನ ಒಂದು ಅಭಿಲಾಷೆಡು ಇನಿ ನಮ್ಮ ಮರಳು ಮಾತ ಸೇರೊಂದು ಅರೆಗೆ ಶ್ರದ್ಧಾಂಜಲಿ ಸಭೆನ ಅರ್ಪಣೆ ಮಾಡ್ತದ. ಭಾರತದ ಅಖಂಡತೆ ಬೊಕ್ಕ ಸಾರ್ವಭೌಮತ್ವ ಕಾತೊನ್ನವು ಪ್ರತಿಯೊರಿ ನಾಗರಿಕನ ಕರ್ತವ್ಯ ಎಂದು ಡಾಕ್ಟರ್ ಕೇಶವ ಬಂಗೇರ ಪಂತೆರು. ಹಿಂದೂ ಜಾಗರಣ ವೇದಿಕೆ ಕಲ್ಲಡ್ಕ ವಲಯ ಬಂಟ್ವಾಳ ತಾಲೂಕು ಘಟಕ ಬೊಕ್ಕ ಕುಡ್ಲ ಗ್ರಾಮಾಂತರ ಜಿಲ್ಲೆ ಒಟ್ಟಾದ ಕಲ್ಲಡ್ಕಡು ನಡಪಾಯಿನ ಅಖಂಡ ಭಾರತ ಸಂಕಲ್ಪ ದಿನಾಚರಣೆ 6 ದಿಕ್ಸೂಚಿ ಭಾಷಣ ಮಲ್ತೆರು.
ಸ್ವತಂತ್ರ ದಿನಾಚರಣೆ ಲೆಕ್ಕೊಡು ಹಿಂದೂ ಜಾಗರಣ ವೇದಿಕೆ ಕಲ್ಲಡ್ಕ ವಲಯ ಬಂಟ್ವಾಳ ತಾಲೂಕು ಘಟಕ ಬೊಕ್ಕ ಕುಡ್ಲ ಗ್ರಾಮಾಂತರ ಜಿಲ್ಲೆ ದಾನಿಲೆಟ್ ಅಖಂಡ ಭಾರತ ಸಂಕಲ್ಪ ದಿನಾಚರಣೆ ಮಲ್ತೇರು ಆ ಲೆಕ್ಕೊಡು ಬಂಟ್ವಾಳ ತಾಲೂಕುದ ಕಲ್ಲಡ್ಕೊಡು ಗಾಡಿಲಿನ ಜಾಥಾ ನಡತಂಡು ಜಾಥೋಡು ಹಿಂದೂ ಜಾಗರಣ ವೇದಿಕೆದ ಕಾರ್ಯಕರ್ತರು ಬೊಕ್ಕ ಸಾರ್ವಜನಿಕರು ಪಾಲ್ಗೊಂಡರು. ರಾಜೇಶ್ ಬೊಲ್ಕಲ್ ಸಭಾ ಕಾರ್ಯಕ್ರಮಕ್ಕೆ ಗುರುಕಾರ್ಮೆ ವಹಿಸಿದ್ದರು. ಅಖಿಲ ಭಾರತೀಯ ವಿದ್ಯಾರ್ಥಿ ಪರಿಷತ್ ಕುಡ್ಲ ವಿಭಾಗದ ಡಾಕ್ಟರ್ ಕೇಶವ ಬಂಗೇರ ದಿಕ್ಸೂಚಿ ಭಾಷಣ ಮಲ್ತದ ಭಾರತದ ಅಖಂಡತೆ ಬೊಕ್ಕ ಸಾರ್ವಭೌಮತ್ವವನ್ನು ಕಾತುನ್ನೋ ಪ್ರತಿಯೊಬ್ಬ ನಾಗರಿಕನ ಕರ್ತವ್ಯ. ದೇಶದ ಇತಿಹಾಸ ಸಂಸ್ಕೃತಿ ಬೊಕ್ಕ ಪರಂಪರೆದ ಬಗ್ಗೆ ಜವಂದಿಲಿಡ ಜಾಗೃತಿ ಮೂಡವನ ಅಗತ್ಯ ಉಂಡೊಂದು ಪಂಡೇರು. ಹಿಂದೂ ಜಾಗರಣ ವೇದಿಕೆ ಕುಡ್ಲ ಗ್ರಾಮಾಂತರ ಜಿಲ್ಲಾ ಸಂಯೋಜಕರು ನರಸಿಂಹ ಮಾಣಿ, ದುಂಬದ ವಾಯುಸೇನೆ ಅಧಿಕಾರಿ ವೆಂಕಟರಮಣ ಭಟ್, ವೇದಿಕೆದ ಜಿಲ್ಲಾ ಜತೆ ಸಂಯೋಜಕರು ಪುಷ್ಪರಾಜ್ ಕಮ್ಮಾಜೆ ಬೊಕ್ಕ ವಿಟ್ಟ ತಾಲೂಕು ಸಂಯೋಜಕರು ನವೀನ್ ಕೋಲ್ಪೆ ಕಾರ್ಯಕ್ರಮ ಇತ್ತರು. ಸಂಘ ಸಂಸ್ಥೆಲು ನಡಪಾವನ ಕಾರ್ಯಕ್ರಮಲಿನ ದಾಖಲೀಕರಣ ಅಗತ್ಯ ಅಂದು ಯುವ ಸಬಲೀಕರಣ ಬೊಕ್ಕ ಕ್ರೀಡಾ ಇಲಾಖೆದ ದಕ್ಷಿಣ ಕನ್ನಡ ಜಿಲ್ಲಾ ಒತ್ತು ನಿರ್ದೇಶಕರು ಪ್ರದೀಪ್ ಡಿಸೋಸಾ ಪಂತೆರು. ಕುಡ್ಲದ ಪ್ರೆಸ್ ಕ್ಲಬ್ಡು ಮಂಗಳೂರು ಸಮಾಚಾರ ಮಾಲಿಕೆದ ಒರ್ಮನೆ ಸಂಚಿ ಬಿಡುಗಡೆ ಮಲ್ತದ ಅರ್ಪಾತಿರಿಯರು. ಕುಡ್ಲ ಪ್ರೆಸ್ ಕ್ಲಬ್ದ ಮಂಗಳೂರು ಸಮಾಚಾರ ಮಾಲಿಕೆದ ಒರ್ಮನೆ ಸಂಚಿ ಬಿಡುಗಡೆ ಕಾರ್ಯಕ್ರಮ ಕುಡ್ಲದ ಉರ್ವ ಲೇಡ್ಹಿಲ್ ಕೈತಲ್ದ ಪತ್ರಿಕಾ ಭವನೋಡು ನಡೆತಂಡು. ಯುವ ಸಬಲೀಕರಣ ಬೊಕ್ಕ ಕ್ರೀಡಾ ಇಲಾಖೆದ ದಕ್ಷಿಣ ಕನ್ನಡ ಜಿಲ್ಲಾ ಒತ್ತು ನಿರ್ದೇಶಕರು ಪ್ರದೀಪ್ ಡಿಸೋಸಾ ಪತ್ರಿಕೆ ಬಿಡುಗಡೆ ಮಲ್ತೇರು. ಗುರುಕಾರ್ಮೆ ವಹಿಸಿದಿನ ಪ್ರೆಸ್ ಕ್ಲಬ್ ಗುರುಕಾರ್ಯರು ಪಿ ಹರೀಶ್ ರೈ ಪಾತಿರ್ದು ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಾರ್ಯನಿರತ ಪತ್ರಕರ್ತರ ಸಂಘ ಬೊಕ್ಕ ಪ್ರೆಸ್ ಕ್ಲಬ್ದ ನಿಲಿಟ್ಟು ಪ್ರತಿಯೊಂದು ತಿಂಗಳು ಕಾರ್ಯಕ್ರಮ ನಡೆತೊಂದಿದ್ದು ಅವತ್ತ ದಾಖಲೀಕರಣದ ಉದ್ದೇಶಡು ಮಂಗಳೂರು ಸಮಾಚಾರ ಪತ್ರಿಕೆ ಅಚ್ಚಿ ಮಲ್ತೊಂದಿಲ್ಲ ಅಂದು ಪಂಡೇರು. ಪತ್ರಿಕೆ ಬಿಡುಗಡೆ ಮಲ್ತಿನ ಪ್ರದೀಪ್ ಡಿಸೋಸಾ ಪಾತಿರ್ದು ಸಂಘ ಸಂಸ್ಥೆಲ ನಡಪವನ ಕಾರ್ಯಕ್ರಮಲಿನ ದಾಖಲೀಕರಣ ಅಗತ್ಯ, ಪತ್ರಕರ್ತರು ಪಕ್ಷಪಾತ ದಾಂತಿನ ಸತ್ಯ ಸಂಗತಿಲೆಗೂ ಮಾನವೀಯತೆದ ವಿಚಾರಲೆಗೂ ಒತ್ತು ಕೊರಡುಂದು ಸಲಹೆ ಕೊರಿಯರು. ಜಿಲ್ಲಾ ಪತ್ರಕರ್ತರ ಸಂಘದ ಗುರುಕಾರ್ಯರು ಪುಷ್ಪರಾಜ್ ಬಿಎನ್ ಮರ್ಯಾದಿ ಭಿನ್ನರಾದಿತ್ತರು. ಪತ್ರಿಕಾ ಭವನ ಟ್ರಸ್ಟ್ ಗುರುಕಾರ್ಯರ ಅನ್ನು ಮಂಗಳೂರು, ಪ್ರೆಸ್ ಕ್ಲಬ್ ಪ್ರಧಾನ ಕಾರ್ಯಂತರು ಇಬ್ರಾಹಿಂ ಅಡ್ಕಸ್ಥಳ, ಪತ್ರಕರ್ತರ ರಾಜ್ಯ ಸಂಘದ ಕಾರ್ಯಕಾರಿ ಸಮಿತಿ ಸದಸ್ಯರು ಶ್ರೀನಿವಾಸ್ ನಾಯ್ಕ ಇಂದಾಜೆ ಕಾರ್ಯಕ್ರಮ ಇತ್ತರು. ಪ್ರತಿ ತಿಂಗಳು 2-3-4 ಕಾರ್ಯಕ್ರಮಗಳು ನಡೀತಾ ಇರ್ತದೆ. ಈ ಕಾರ್ಯಕ್ರಮಗಳಲ್ಲಿ ಒಂದು ದಾಖಲೀಕರಣ ಇರಬೇಕು ಅಂತ ಹೇಳುವ ಉದ್ದೇಶದಿಂದ ನಾವು ಮಂಗಳೂರು ಪ್ರೆಸ್ ಕ್ಲಬ್ ಸಮಾಚಾರ ಅಂತ ಹೇಳಿ ಒಂದು ತ್ರೈಮಾಸಿಕ ಈ ಪತ್ರಿಕೆಯನ್ನ ತರ್ತಾ ಇದ್ದೇವೆ. ಪ್ರತಿ ಬಾರಿ ಅದನ್ನು ಬಂದಾಗ ನಾವು ಇಲ್ಲಿ ಒಂದು ಹೊಸ ಸಂಚಿಕೆಯನ್ನ ಸಾಂಕೇತಿಕವಾಗಿ ಬಿಡುಗಡೆ ಮಾಡುವ ಕಾರ್ಯಕ್ರಮ, ಬೇರೆ ಬೇರೆ ಅಧಿಕಾರಿಗಳು ಗಣ್ಯರು ಬಂದು ಇದರ ಬಿಡುಗಡೆಯಲ್ಲಿ ಈ ಹಿಂದೆ ಭಾಗವಹಿಸಿದ್ದಾರೆ. ಪ್ರೆಸ್ನವರು ಉತ್ತಮ ರೀತಿಯ ಏನ್ ಹೇಳ್ತಾರೆ, ನಾವು ನ್ಯೂಸ್ಗಳನ್ನು ಸತ್ಯ ಹೊಂದಿರುವಂತ ನ್ಯೂಸ್, ನಿಖರತೆ ಇರುವುದು ಅಥವಾ ನಿಷ್ಪಕ್ಷಪಾತ ಬಯಸ್ನೆಸ್ ಇಲ್ಲದಿರುವಂಥದ್ದು, ಒಂದು ಮಾನವೀಯತೆ ಉಳ್ಳ ಒಂದು ನ್ಯೂಸ್ ಅನ್ನು ಜನರಿಗೆ ಮುಟ್ಟಿಸುವಂತ ವ್ಯವಸ್ಥೆ ಅಥವಾ ಸರ್ಕಾರದ ಯೋಜನೆಗಳು ಜನರಿಗೆ ಮುಟ್ಟಿಸುವಂತ ಬೇರೆ ಬೇರೆ ನ್ಯೂಸ್ಗಳನ್ನು, ಅದರಲ್ಲಿ ಒಂದು ಸತ್ಯತೆ ಇರುವಂತ ನ್ಯೂಸ್ ಅನ್ನು ಕೊಡುವಂತಾಗ್ಲಿ. ನಮ್ಮ ಮಂಗಳೂರು ಪ್ರೆಸ್ ಕ್ಲಬ್ಗೆ ಅದರದೇ ಆದ ಮಹತ್ವ ಉಂಟು. ಕುಡ್ಲದ ಎಸ್ಕೆ ಗೋಲ್ಡ್ ಸ್ಮಿತ್ ಇಂಡಸ್ಟ್ರಿಯಲ್ ಕೋಆಪರೇಟಿವ್ ಸೊಸೈಟಿದ ನಿಲೆಟ್ಟು ಬರವು ಕಲ್ಪನಕ್ಲಿಗೂ ಪಣವು ಸಹಾಯಪಟ್ಟನ ಬೊಕ್ಕ ಕಲ್ಪನ ಬೀಡ್ಸೆರಿಗೂ ಮರ್ಯಾದೆ ಸಂದಾಯ ತಲೇಸು ಕುಡ್ಲದ ಬಾಳಂಬಟ್ ಹಾಲ್ ನಡೆತಂಡ. ಕುಡ್ಲದ ಎಸ್ಕೆ ಗೋಲ್ಡ್ ಸ್ಮಿತ್ ಇಂಡಸ್ಟ್ರಿಯಲ್ ಕೋಆಪರೇಟಿವ್ ಸೊಸೈಟಿದ ನಿಲೆಟ್ಟು ಬರವು ಕಲ್ಪನಕ್ಲಿಗೂ ಪಣವು ಸಹಾಯಪಟ್ಟನ ಬೊಕ್ಕ ಕಲ್ಪನ ಬೀಡ್ಸೆರಿಗೂ ಮರ್ಯಾದೆ ಸಂದಾಯಿತ ಕಾರ್ಯಕ್ರಮ ಕುಡ್ಲದ ಬಾಳಂಬಟ್ ಹಾಲ್ ನಡೆಪಾಯಿರು. ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಕಾರ್ಯಕ್ರಮ ಉದಿಪನ ಮಲ್ತದ ಆಶೀರ್ವಚನ ಕೊರಿಯರು. ಕಾರ್ಲದ ಜ್ಞಾನ ಸುಧಾ ಸಮೂಹ ಬರವು ಸಂಸ್ಥೆಲಿನ ತಾಪಕಿರು ಡಾಕ್ಟರ್ ಸುಧಾಕರ್ ಶೆಟ್ಟಿ ಮಲ್ಲಬಿನ್ನೇರಾದ ಬತ್ತದ ಎಡ್ಡೆಪ್ಪ ಬಯಕಿಯರು. ಎಸ್ಕೆ ಗೋಲ್ಡ್ ಸ್ಮಿತ್ ಇಂಡಸ್ಟ್ರಿಯಲ್ ಕೋಆಪರೇಟಿವ್ ಸೊಸೈಟಿ ಗುರುಕಾರ್ಯರು ಪಿ ಉಪೇಂದ್ರ ಆಚಾರ್ಯ ಗುರುಕಾರ್ಮೆ ವಹಿಸಿದ್ದರು. 402 ವಿದ್ಯಾರ್ಥಿ ಒಟ್ಟು 15,17,500 ರೂಪಾಯಿ ಪಣವು ಸಹಾಯ ಪಟ್ಟಿಯರು. ರ್ಯಾಂಕ್ ತೆತ್ತಿನಕ್ಕಲು ಬೊಕ್ಕ 2025-26 ಸಾಲಡು ಪದರಾಡ ಬೊಕ್ಕ ಪದರಾಡಿಟ್ಟು ಬಾರಿ ಹೆಚ್ಚ ಮಾರ್ಕ್ ದಿತ್ತಿನಕ್ಲಿಗೆ ತಮ್ಮನದ ಮರ್ಯಾದೆ ಮಲ್ತೇರು. ಬಡವಿರು ಜೋಪ್ಲೆಗೂ ಸಹಾಯ ಪಣವು ಪಟ್ಟಿಯರು. ಸೊಸೈಟಿದ ಒತ್ತು ಗುರುಕಾರ್ಯರು ಆನಂದಾಚಾರ್ಯ ಬೊಕ್ಕ 11 ಜನ ನಿರ್ದೇಶಕರು ಪ್ರಧಾನ ವ್ಯವಸ್ಥಾಪಕರು ವಿಘ್ನೇಶ್ವರ ಕಾರ್ಯಕ್ರಮ ಇತ್ತರು. ಸುರತ್ಕಲ್ ಬಂಟೇರ್ನ ಸಂಘದ ನಿಲಿಟ್ಟು ಮಹಿಳಾ ವೇದಿಕೆ ಬಂಟೇರ್ನ ಸಂಘದ ಒಟ್ಟು ಸೇರಿಕೆಡ ಆಟಿದ ಪೊರ್ಲು ಬೊಕ್ಕ ಮೆಚ್ಚುಗೆದ ಕಾರ್ಯಕ್ರಮ ಸುರತ್ಕಲ್ ಬಂಟೇರ್ನ ಭವನೋಡು ನಡೆತಂಡ.
ಸುರತ್ಕಲ್ ಬಂಟೆರ್ನ ಸಂಘದ ನಿಲೆಟು ಮಹಿಳಾ ವೇದಿಕೆ ಬಂಟೆರ್ನ ಸಂಘದ ಒಟ್ಟು ಸೇರಿಗಡ ಆಟಿದ ಪೊರ್ಲು ಬೊಕ್ಕ ಮೆಚ್ಚುಗೆದ ಕಾರ್ಯಕ್ರಮ ಸುರತ್ಕಲ್ ಬಂಟೆರ್ನ ಭವನಡು ಆಟಿ 24 ಪೋಪುನಾನಿ ಅಟ್ಟಣೆ ಮಲ್ತದಿತ್ತೇರು ಮರಿಯಾಲುಡು ಇಲ್ಲಿಲ್ಲಡೆ ಬರ್ಪುನ ಚಿಕ್ಕ ಮೇಳ ಗುತ್ತುದ ಇಲ್ಲಲ್ದ ಚಾವಡಿಗೆ ಬತ್ತದ ಆಟಗೊಬ್ಬನೆತ ಒಟ್ಟುಗು ಆಟಿದ ಪೊರ್ಲು ಕೂಟ ಉದಿಪನ ಆಂಡ್ ಜಾಗತಿಕ ಬಂಟೆರ್ನ ಸಂಘಲೆನ ಒಕ್ಕೂಟದ ಗುರುಕಾರ್ಯರು ಐಕಳ ಹರೀಶ್ ಶೆಟ್ಟಿ ಮಲ್ಲ ಬಿನ್ನಿರಾದ ಪಾತೆರ್ದು ಸುರತ್ಕಲ್ ಬಂಟೆರ್ನ ಒಗ್ಗಟ್ಟು ಬಾಕಿದಕ್ಲಿಗೂ ಮಾದರಿ ಆದುಂಡು ದಾಯಪಂಡ ಆಟಿದ ಕಾರ್ಯಕ್ರಮುಡ್ಲ ಗಡಿಪತ್ತಿನಕ್ಲೆನು ಗುರ್ತ ಮಲ್ತಿದರು ಹಿರಿಯರೇನು ದುಂಬುದಿದ ಕಿರಿಯರು ಒಟ್ಟು ಸೇರಿದ ಮಲ್ಪನ ಕಾರ್ಯಕ್ರಮಟ್ಟು ಪಾಲ್ದೆತ್ತನ್ನವು ಖುಷಿತ ವಿಚಾರ ಅಂತ ಪಂಡೇರು. ಇನಿ ನಮ್ಮ ಒಂದೇನು ಹೊರ್ತಂ ಪೋಡುಂದಂಡ ನನದ ಜೋಕ್ಲೆಗ್ ಗುತ್ತುಮಲ್ ಪೋಡುಂಡ ಅಕುಲ್ ಏತ್ ನಿಷ್ಠೆಡ್ ಏತ್ ಸ್ಯಾಕ್ರಿಫೈಸ್ ಮಲ್ತದ ನಮ್ಮ ಸಮಾಜದ ಗತ್ತದ ಗುತ್ತದ ಪೂರ ಮರ್ಯಾದೆನ ಹೊರ್ತೊಂಬೈದೇರು ಅవి ನಮ್ಮ ನೆನಪು ಭಾರಿ ಹಂಗೆ ಜಗನ್ ನಡೀತಾ ಪಂಡೆ ಭಾರಿ ಸಂತೋಷದ ವಿಷಯ. ಕೆಪಿಸಿಸಿ ಪ್ರಧಾನ ಕಾರ್ಯದರ್ಶಿ ಮಿಥುನ್ ರೈ ಪಾತಿರ್ದು ಬಂಟಿರ್ನ ವೇದಿಕೆಡು ಪಕ್ಷಭೇದ ಇಜ್ಜಿ ಬಂಟ ಸಮಾಜದ ಮಾತೆಲ್ಲ ಒಟ್ಟಾದ ಸಮಾಜ ಗುಪ್ಪ ಕಾರ್ಯದ ಕಾರ್ಯಕ್ರಮಲಿನ ದಿವನುಡೊಂದು ಪಂಡೇರು ಎಂಗ್ಲನ್ಪ ಒಗ್ಗಟ್ಟು ಪಂಡ ಸುರತ್ಕಲ್ ಬಂಡ್ ಸಂಘದ ಒಗ್ಗಟ್ಟದ ಲೆಕ್ಕೊಪ್ಪಡು ಸಮುದಾಯದ ಪ್ರೀತಿ ಪಂಡ ಸುರತ್ಕಲ್ ಬಂಡ್ ಸಂಘದಕ್ಲೆ ಉಪ್ಪುನಂಚಿನ ಸಮುದಾಯದ ಪ್ರೀತಿ ನಮ್ಮ ಮಾತ ಬಂಡ್ ಸಂಘದಕ್ಲೆ ಉಪ್ಪೋಡು ಪನ್ಪುನೇತ ಪಾತರನ್ನು ನಮ್ಮ ಪ್ರತಿಯೊಂದು ಕಡೆ ಒತ್ತುದು ಇದು ಪನ್ಪ ಪಾದುವಾ ಕಾಲೇಜ್ದ ಪ್ರೊಫೆಸರ್ ಅಕ್ಷಯ್ ಆರ್ ಶೆಟ್ಟಿ ದಿಕ್ಸೂಚಿ ಭಾಷಣ ಮಲ್ತೇರು ಸುರತ್ಕಲ್ ಬಂಟೆರ್ನ ಸಂಘದ ಗುರುಕಾರ್ಯರು ಜಗನ್ನಾಥ್ ಶೆಟ್ಟಿ ಬಾಳ ಗುರುಕಾರ್ಮ ವಹಿಸದ ಪಾತಿರ್ದ ಆಟಿದ ಪೊರ್ಲು ಕಾರ್ಯಕ್ರಮಕ್ಕೂ ಸಂಘದ ಮಾತಿರ್ಲಾ ಪುಣಿತಿರು ಒಂಜಿ ತಿಂಗೊಲ್ದ ತಯಾರು ನಡೆತದಂಡ ಬಂಟ ಸಮಾಜ ಮಾತ್ರ ಈ ಕಾರ್ಯಕ್ರಮ ಬೇತ ಸಮಾಜದಾಕ್ಲೆಲ್ಲ ಗುರ್ತು ಮಲ್ತದನೆಂದು ಪಂಡೇರು. ಮಹಿಳಾ ವೇದಿಕೆ ತೊಟ್ಟಿಗೆ ಜಂಟಿಯಾದ ಬಂಟರ ಸಂಘ ಮಲ್ಪೊಂಜಿ ಕಾರ್ಯಕ್ರಮದ ಆಯೋಜನದ ಬಂಡ ಆಟಿದ ಪೊರ್ಲು ಪ್ರತಿ ವರ್ಷಲ ಕಾರ್ಯಕ್ರಮ ಖಾಲಿ ಆಟಿದ ಮಾತ್ರ ಇಡೀ ಸಾಂಸ್ಕೃತಿಕ ಆದಪ್ಪು ಕ್ರೀಡಾ ಆದಪ್ಪು ಬೇತೆ ಬೇತೆ ಶೈಕ್ಷಣಿಕ ಆದಪ್ಪು ಪ್ರತಿಯೊಂದು ವಿಚಾರಗಳ ನಮ್ಮ ಹೆಚ್ಚಿನ ಒತ್ತು ಕೇಳಿದು ಇಡೀ ಬಂಟರ ಸಂಘ ಸುರತ್ಕಲ್ ಕೆಲಸ ಮಾಡ್ತೊಂದುಂಡು. ಸುರತ್ಕಲ್ ಶಾಸಕರು ಡಾಕ್ಟರ್ ವೈ ಭಾರತ್ ಶೆಟ್ಟಿ ಬಂಟೆರ್ನ ಯಾನೆ ನಾಡವೀರನ ಮಾತೃ ಸಂಘದ ಪ್ರಧಾನ ಕಾರ್ಯದರ್ಶಿ ಎಂ ಕರುಣಾಕರ್ ಶೆಟ್ಟಿ ಬಂಟ್ವಾಳ ಬಂಟೆರ್ನ ಸಂಘದ ಗುರುಕಾರ್ಯ ಜಗನ್ನಾಥ ಚೌಟ ಬದಿಗುಡ್ಡೆ ಇಂಚ ಬಿನ್ನೆರು ಸುರತ್ಕಲ್ ಬಂಟೆರ್ನ ಸಂಘ ಬೊಕ್ಕ ಮಹಿಳಾ ವೇದಿಕೆದ ಪದಾಧಿಕಾರಿಗಳು ಸದಸ್ಯರು ಕಾರ್ಯಕ್ರಮ ಇತ್ತೇರು. ಕೃಷಿ ಕ್ಷೇತ್ರಡು ವಾಮನ್ ಶೆಟ್ಟಿ ಸೂರಿಂಜೆ, ಸಾಹಿತ್ಯ ಬೊಕ್ಕ ರಂಗಭೂಮಿ ಕ್ಷೇತ್ರಡು ಗೀತಾ ಸುರತ್ಕಲ್, ಭರತನಾಟ್ಯ ಕ್ಷೇತ್ರಡು ಚಂದ್ರಶೇಖರ ನಾವಡ, ಲಲಿತ ಕಲೆ ಕ್ಷೇತ್ರಡು ಧನ್ಪಾಲ್ ಶೆಟ್ಟಿಗಾರ್ ತಡಂಬಾಯ್ಲ್, ಗುಡಿ ಕೈಗಾರಿಕೆಡು ವಾರಿಜಾಡಿ ಬಂಗೇರ ಕುಳಾಯಿ ಮಕ್ಕಳಿಗೆ ತಮ್ಮನದ ಮರ್ಯಾದೆ ಮಲ್ತೇರು. ಗಣರಾಜ್ಯೋತ್ಸವ ಪೆರಡ್ ಪಾಲ್ದೆತ್ತೊನ್ನ NSS ಬಾರಿ ಎಡ್ಡೆ ಸ್ವಯಂ ಸೇವಕಿ ಪನ್ಪುನ ರಾಷ್ಟ್ರೀಯ ಪ್ರಶಸ್ತಿ ಪಡೆತಿನ ಯುಕ್ತಿ ಶೆಟ್ಟಿಯರೆಗ ಮರ್ಯಾದೆ ಸಂದೈತ ಮಲ್ತೇರು. ಪದ ನಲಿಕೆ ಸೇರಿದು ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆತಂಡು. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ BC ಟ್ರಸ್ಟ್ ನಿಲೆಟ ಬಂಟ್ವಾಳ ಕಸ್ಬಾ ಎ, ಬಂಟ್ವಾಳ ಕಸ್ಬಾ ಸಿ, ಮಣಿಪಳ್ಳ ಮೂಡನಡುಗೋಡು ಎ ಬೊಕ್ಕ ಮೂಡನಡುಗೋಡು ಬಿ ಒಕ್ಕುಟಲೆನ ಅಧಿಕಾರದೆತ್ತೊನ್ನ ಬೊಕ್ಕ ಸಾಧನಾ ಸಭೆ ಬಂಟ್ವಾಳದ SDM ಕಲ್ಯಾಣ ಮಂಟಪಡು ನಡೆತಂಡ. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ BC ಟ್ರಸ್ಟ್ ನಿಲೆಟ ಬಂಟ್ವಾಳ ಕಸ್ಬಾ ಎ, ಬಂಟ್ವಾಳ ಕಸ್ಬಾ ಸಿ, ಮಣಿಪಳ್ಳ ಮೂಡನಡುಗೋಡು ಎ ಬೊಕ್ಕ ಮೂಡನಡುಗೋಡು ಬಿ ಒಕ್ಕೂಟಲಿನ ಅಧಿಕಾರದಿತ್ತೊನ್ನ ಬೊಕ್ಕ ಸಾಧನಾ ಸಭೆ ಬಂಟ್ವಾಳದ SDM ಕಲ್ಯಾಣ ಮಂಟಪಡು ನಡೆಪಾದಿತ್ತೇರು. ಬಂಟ್ವಾಳದ ಶಾಸಕರು ರಾಜೇಶ್ ನಾಯಕ್ ಬೊಕ್ಕ ದುಮ್ಮದ ಮಂತ್ರಿ ಬಿ ರಮಾನಾಥ ರಾಯ್ ಕಾರ್ಯಕ್ರಮ ಉದಿಪನ್ನ ಮಲ್ತೇರು. ರಾಜೇಶ್ ನಾಯಕ್ ಪಾತಿರ್ದು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಗ್ರಾಮೀಣ ಭಾಗದ ಪೊಂಜೋನಕಲು ಬೊಕ್ಕ ಕುಟುಂಬಲಿನ ಪಣವುಡು ಗಟ್ಟಿ ಮಲ್ಪುನಿತ ಒಟ್ಟುಗೂ ಸ್ವಂತ ಕಾರ್ಡು ಉಂತುನ ಬದುಕಗೂ ಪ್ರೇರಣೆ ಕೊರ್ಪುಣೊಂದು ಪಂಡೇರು. ಬೇತೆ ವಲಯದ ಸಾಧಕರಿಗೂ ಬಿ ರಮಾನಾಥ ರಾಯ್ ತಮ್ಮನದ ಮರ್ಯಾದೆ ಮಲ್ತೇರು. ಆಯ್ನು ಒಕ್ಕೂಟಲಿನ ಪದಾಧಿಕಾರಿಗಳು ಅಧಿಕಾರದಿ ತೊಂಡೇರು. ರಮಾನಾಥ ರಾಯ್ ಪಾತಿರ್ದು ಗ್ರಾಮೀಣ ಜನಕ್ಲಿನ ಸಂಘಟನೆ ಮಲ್ತದು ಪಣವುಡು ಬೊಕ್ಕ ಸಾಮಾಜಿಕವಾದ ದುಂಬುಕ ನೆರೆ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಪಾಲು ಮಹತ್ವದವು ಆದುಂಡೊಂದು ಪಂಡೇರು. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ BC ಟ್ರಸ್ಟ್ದ ಕರಾವಳಿ ಪ್ರಾದೇಶಿಕ ವಿಭಾಗದ ಒಡಿಪು ಪ್ರಾದೇಶಿಕ ನಿರ್ದೇಶಕರು ಆನಂದ ಸುವರ್ಣ ದಾಖಲಾತಿ ಕೈಪಗಪುನ ನಡಪಾದ ಕೊರಿಯರು. ವಾಮದ ಪದವು ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರಿ ಸಂಘದ ಗುರುಕಾರ್ಯರು ಸಂಜೀವ ಪೂಜಾರಿ ಪೆರಿಂಗಲ ಗುರುಕಾರ್ಯ ವಹಿಸದಿದ್ದರು. ಪಂಚ ಗ್ಯಾರಂಟಿ ಯೋಜನೆಲಿನ ಅನುಷ್ಠಾನ ಸಮಿತಿ ಬಂಟ್ವಾಳ ತಾಲೂಕು ಗುರುಕಾರ್ದಿ ಜಯಂತಿ ವಿ ಪೂಜಾರಿ ಬೊಕ್ಕ ಬಂಟ್ವಾಳ
ಭೂ ಅಭಿವೃದ್ಧಿ ಬ್ಯಾಂಕ್ದ ದುಂಬುದ ಗುರುಕಾರ್ಯರು ಸುದರ್ಶನ್ ಜೈನ್ ಪಂಜಕಲ್ಲು ಮಲ್ಲಬಿನ್ನರಾದಿತ್ಯರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಮೇಲ್ವಿಚಾರ ತೂವನ್ನಕ್ಕಲು ಸೇವಾ ಪ್ರತಿನಿಧಿಲು ಒಕ್ಕೂಟದ ಗುರುಕಾರ್ಯರು ಬೊಕ್ಕ ಪದಾಧಿಕಾರಿಗಳು ಪ್ರಗತಿ ಬಂಧು ಸ್ವಸಹಾಯ ಸಂಘುಲಿನ ಸದಸ್ಯರು ಸಭೆಟಿತ್ತರು. ಇಲ್ಲದ ಆರ್ಥಿಕ ಸ್ಥಿತಿನಿ ಎಡ್ಡೆ ಮಲ್ಪುನಂಚೆರೆ ಬೊಕ್ಕ ಒಟ್ಟಾರೆ ನಮ್ಮ ಇಲ್ಲಲ್ಲಿ ದುಶ್ಚಟಗಳಿತ್ತಂದ ಐನ ದೂರ ಮಲ್ಪರೆ ಸಾಕಾರ ಮಲ್ತಿನಂಚಿನ ಹಲವಾರು ಕಾರ್ಯಕ್ರಮಗಳು ಈ ಒಂಜಿ ಗ್ರಾಮಾಭಿವೃದ್ಧಿ ಯೋಜನೆದ ಮುಖಾಂತರ ಬೊಕ್ಕ ಬೇತೆ ಬೇತೆ ಯೋಜನೆ ಮುಖಾಂತರ ಕೊಡ್ತಿನಂಚಿನ ಕ್ಷೇತ್ರ ಧರ್ಮಸ್ಥಳ ಕ್ಷೇತ್ರದ ಮುಖಾಂತರ ಪರಮ ಪೂಜ್ಯ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೇರು ನಮ್ಮ ಇನಿಯವರೆಗೆ ಇಡೀ ಜಿಲ್ಲೆತ್ತು ರಾಜ್ಯೊಡೆ ಮಾತೆರ್ಲ ಬಾರಿ ಆತು ನಮ್ಮನೆ ಅರೆಗೆ ಒಂಜಿ ಗೌರವಪೂರ್ವಕವಾದ ಒಂಜಿ ಇಂದು ಕೊರ್ಪುನಂಚಿನ ಕೆಲಸವನ್ನು ಮಲ್ತೊಂದುಲ್ಲೇರು. ಬೇತೆ ಬೇತೆ ಮಾರ್ಗಿಲಿಡು ಜನಕ್ಕಳಿಗೆ ಅನುಕೂಲ ಆಪನಂತ ಕಾರ್ಯಕ್ರಮ ಮಲ್ಪದ ಒಟ್ಟಿಗೆ ಮಧ್ಯವರ್ಜನ ಶಿಬಿರ ಬಹುಶಃ ಒಂಜಿ ದೇಶದ ಮಾದರಿಯಾಯ ನಿಂಚಿನ ಕಾರ್ಯಕ್ರಮ ಅಂತ ಪಂಡ ತಪ್ಪತ್ತು. ಇಂಚ ಸಂದರ್ಭಡು ಬಹುಶಃ ಈ ಒಂಜಿ ಕಾರ್ಯಕ್ರಮದ ನಿಖಿಲ್ ಮಾತ ಪದಗ್ರಹಣ ಕಾರ್ಯಕ್ರಮ ಒಯ್ದರು ನಿಖಿಲೆಗಳೊಂಜಿ ಸೇವಾ ಕ್ಷೇತ್ರವನ್ನು ಆಯ್ಕೆ ಮಲ್ತಂದು ಕೆಲಸ ಮಲ್ಪರೆ ಒಂಜಿ ಅವಕಾಶದ ಒಟ್ಟಿಗೆ ನಮ್ಮಲ ದುರ್ಬಲ ವರ್ಗದ ಜನಕ್ಕಳಿಗೆ ಒಂದು ಸಹಾಯ ಮಲ್ಪರೆ ನಂಕಲ ಒಂಜಿ ದೇವರ ಅವಕಾಶ ಮಂತ್ ಕೊರ್ಪೇರಿ ಬಣ್ಣು ನಿಖಿಲೆ ಒಂಜಿ ಸಂತೋಷ ಉಂಡು ಬನ್ನ ಪಾತ್ರೆಯನ್ನು ಕೂಡ ಈ ಸಂದರ್ಭ ಪಣ್ಣೊಂದು. ವಿಧಾನಸೌಧದ ಎದುರು ನಾರಾಯಣ ಗುರುಕ್ಲೇನ ಮೂರ್ತಿ ತಾಪನೆ ಮಲ್ಪೊಡುಂದು ಒತ್ತಾಯ ಮಲ್ತದಿನ ಒಡಿಪು ಜಿಲ್ಲಾ ಬಿಲ್ಲವ ಯುವ ವೇದಿಕೆದ ಗುರುಕಾರ್ಯರು ಪ್ರವೀಣ್ ಪೂಜಾರಿ ಗುರು ಜಯಂತಿನ ಬಿರುವೇರಿನ ಪರ್ಬದಂಚ ಆಚರಣೆ ಮಲ್ಪೊಡುಂದು ಪಂತೆರು. ಒಡಿಪು ಜಿಲ್ಲಾ ಬಿಲ್ಲವ ಯುವ ವೇದಿಕೆ ಗುರುಕಾರ್ಯರು ಪ್ರವೀಣ್ ಎಂ ಪೂಜಾರಿಯರ್ನ ದುಂಬಳ್ತಿಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲಿನ 172ನೇ ಜನ್ಮ ಜಯಂತ್ಯೋತ್ಸವ ಲೆಕ್ಕೊಡು ರಾಜ್ಯಮಟ್ಟದ ಭಾಷಣ ಪಂತ ಬೊಕ್ಕ ಗುರು ಸಾಮರಸ್ಯ ಜಾಥಾ ನಡಪೆರೆ ಇತ್ತದು ಆಯ್ತ ಲೆಪ್ಪೊಲೆ ಬಿಡುಗಡೆ ಕಾರ್ಯಕ್ರಮ ಬಣ್ಣಂಜೆ ಬಿಲ್ಲವ ಸೇವಾ ಸಂಘದ ಸಭಾಂಗಣರು ನಡೆತಿಂಡು. ಬೇತೆ ಬೇತೆ ತಾಲೂಕು ಬಿರುವೆರೆ ಸಂಘುಲಿನ ಗುರುಕಾರ್ಯರು ಬೊಕ್ಕ ಬಿರುವೆರೆ ಸಮುದಾಯದ ನಾಯಕಿಯರು ಗರಡಿ ಬೊಕ್ಕ ಬೇತೆ ಸಂಘ ಸಂಸ್ಥೆಯ ಮುಖ್ಯಸ್ಥರು ಸೇರಿದ ಲೆಪ್ಪೋಲೆ ಬಿಡುಗಡೆ ಮಲ್ತೆರು. ನಾರಾಯಣ ಗುರು ಜಯಂತಿನ ಬಿರುವೇರಿನ ಪರ್ಬದ ರೀತಿಯ ಆಚರಣೆ ಮಲ್ಪೊಡು ಬೊಕ್ಕ ವಿಧಾನಸೌಧದ ಎದುರು ನಾರಾಯಣ ಗುರುಕ್ಲಿನ ಮೂರ್ತಿ ತಾಪನೆ ಮಲ್ಪೊಡು ಪನ್ಪುನ ಒತ್ತಾಯ ಎಂಕ್ಲಿನ ಒಂದು ಬಿಲ್ಲವ ಯುವ ವೇದಿಕೆ ಜಿಲ್ಲಾ ಗುರುಕಾರ್ಯರು ಪ್ರವೀಣ್ ಎಂ ಪೂಜಾರಿ ಪಂಡೆರು. ಬಿಲ್ಲವ ಯುವ ವೇದಿಕೆದ ಪದಾಧಿಕಾರಿಗಳು ಸದಸ್ಯರು ಕಾರ್ಯಕ್ರಮ ಟಿತ್ತರು. ಬನ್ನಂಜೆಯ ಬಿಲ್ಲವ ಸಂಘದಿಂದ ಹೊರಟು ರಾಷ್ಟ್ರೀಯ ಹೆದ್ದಾರಿಯ ಮೂಲಕ ಹೆಜಮಾಡಿ ಟೋಲ್ ಗೇಟ್ನಲ್ಲಿ ಅಲ್ಲಿಂದ ತಿರುವು ತೆಗೊಂಡು ಅಲ್ಲಿಂದ ಬಿಲ್ಲವ ಸಮಾಜದ ಉಡುಪಿಯ ಒಂದು 2ನೇ ಅತಿ ದೊಡ್ಡ ಕ್ಷೇತ್ರ ನಮಗೆ ಸಮಾಜದ ಕಡಪಾಡಿ ವಿಶ್ವನಾಥ ಕ್ಷೇತ್ರದಲ್ಲಿ ಸಮಾಪ್ತಿಗೊಳ್ಳುತ್ತದೆ. ಈ ಒಂದು ದೊಡ್ಡ ಜಾಥೆಯಲ್ಲಿ ಸಹಸ್ರಾರು ಸಂಖ್ಯೆಯಲ್ಲಿ ಎಲ್ಲ ಬಿಲ್ಲವ ಸಂಘಟನೆಗಳು, ಇದು ಒಂದು ಬಿಲ್ಲವ ಸಮುದಾಯದ ಕಾರ್ಯಕ್ರಮ ಅಲ್ಲ, ಬಿಲ್ಲವ ಮನೆಗಳ ಕಾರ್ಯಕ್ರಮದ ಒಂದು ಅಡಿಯಲ್ಲಿ ಎಲ್ಲ ಬಿಲ್ಲವ ಸಮಾಜ ಒಟ್ಟಾಗಿ ಒಂದು ಬೃಹತ್ ಸಂದೇಶ ಸಾಮರಸ್ಯದ ಜಾಥವನ್ನು ಯುವ ವೇದಿಕೆಯ ಮೂಲಕ ಹಮ್ಮಿಕೊಳ್ತಾ ಇದ್ದೇವೆ. ರಾಜ್ಯ ಮಟ್ಟದಲ್ಲಿ ನಾರಾಯಣ ಗುರುಗಳ ಬಗ್ಗೆ ಒಂದು ಭಾಷಣ ಸ್ಪರ್ಧೆಯನ್ನು ಇಟ್ಟಿದ್ದೇವೆ. ಯಾಕೆಂತ ಹೇಳಿದರೆ ಯುವ ಜನತೆಗೆ ನಾರಾಯಣ ಗುರುಗಳ ವಿಚಾರ ತಿಳಿಬೇಕು ಅಂತೇಳಿ ಇವತ್ತು ಎಲ್ಲ ಯೂನಿವರ್ಸಿಟಿಗಳಿಗೆ ನಾವು ಇದನ್ನು ಕಳಿಸಿಕೊಟ್ಟಿದ್ದೇವೆ. ಈಗ ಭಾಳಷ್ಟು ಮಕ್ಕಳು ಇದರಲ್ಲಿ ಭಾಗವಹಿಸಿದ್ದಾರೆ. ಯಾಕೆಂತ ಹೇಳಿದರೆ ಆ ಒಂದು ನಾರಾಯಣ ಗುರುಗಳ ತತ್ವ ಸಂದೇಶ ಏನಿದೆ ಆ ಯುವ ಜನತೆ ಅದರ ಬಗ್ಗೆ ಸ್ಟಡಿ ಮಾಡಬೇಕು. ಸ್ಟಡಿ ಮಾಡಿದಾಗ ಮಾತ್ರ ಅದು ವಿಚಾರ ಗೊತ್ತಾಗುವಂಥದ್ದು. ಆ ನಿಟ್ಟಿನಲ್ಲಿ ಈ ಬಾರಿ ಬಿಲ್ಲವ ವೇದಿಕೆ ಒಂದು ಕಡೆ ರಾಜ್ಯ ಮಟ್ಟದ ಭಾಷಣ ಸ್ಪರ್ಧೆ, ಇನ್ನೊಂದು ಕಡೆ ಗುರು ಸಂದೇಶ ಜಾಥಾ. ಈ ಗುರು ಸಂದೇಶ ಜಾಥಾದ ಉದ್ದೇಶ ಏನಂತ ಹೇಳಿದರೆ ನಾವೆಲ್ಲರೂ ಸಮಾಜದವರು ಒಗ್ಗೂಡಿಸಿಕೊಂಡು ನಾವೆಲ್ಲರೂ ಒಗ್ಗಟ್ಟಿದೆ ಅಂತಕ್ಕಂಥದ್ದನ್ನು ತೋರಿಸಲಿಕ್ಕೆ ಇವತ್ತು ನಾರಾಯಣ ಗುರುಗಳ ಒಂದು ಜಯಂತಿ ಏನಿದೆ ಅದನ್ನು ನಮ್ಮ ಸಮಾಜದವರು ಹಬ್ಬದ ರೀತಿಯಲ್ಲಿ ಆಚರಣೆ ಮಾಡಬೇಕೆನ್ನೋ ನಿಟ್ಟಿನಲ್ಲಿ ಇವತ್ತು ಈ ಒಂದು ಕಾರ್ಯಕ್ರಮ. ಕುಡ್ಲದ ದತ್ತನಗರ ನಿವಾಸಿಲಿನ ಸಂಘದ ನಿಲಿಟ್ಟು ಆಟಿಡೊಂಜಿ ದಿನ ಕೂಟ ಬೊಕ್ಕ ಆಟಿ ಬದುಕು ಬಗೆಟ್ ಉಪನ್ಯಾಸ ಕಾರ್ಯಕ್ರಮ ನಡಪಾದಿತ್ತರು. ಉಪನ್ಯಾಸಕರು ಮೀನಾಕ್ಷಿ ಉಪನ್ಯಾಸ ಕೊರಿಯರು. ಕುಡ್ಲದ ದತ್ತನಗರ ನಿವಾಸಿಲಿನ ಸಂಘದ ನೆಲೆಟ್ ಆಟಿಡೊಂಜಿ ದಿನ ಕೂಟ ಬೊಕ್ಕ ಆಟಿ ಬದುಕದ ಬಗೆಟ್ ಉಪನ್ಯಾಸ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಿತ್ತರು. ವಿಶ್ವ ಹಿಂದೂ ಪರಿಷತ್ ನಾಯಕರು HK ಪುರುಷೋತ್ತಮ ಸಿರುತ ಪಾತ್ರ ಪಂಡದ ಕಾರ್ಯಕ್ರಮದ ಉದ್ದೇಶಲೇನು ತೆರಿಪಾಯರು. ಉಪನ್ಯಾಸಕರು ಮೀನಾಕ್ಷಿ ಉಪನ್ಯಾಸ ಕೊಡ್ದು ಆಟಿ ತಿಂಗಳು ಬಾರಿ ಕಷ್ಟ ಇತ್ತಿನ ಕಾಲಗಟ್ಟುಡು ಮುಂದೇನು ಅನಿಷ್ಟದ ಕಾಲ ಅಂದು ಪನೊಂದಿತ್ತರು. ಅಂಚಾದ ಆಟಿ ತಿಂಗಳು ಒಮ್ಮೆ ಕಾರ್ಯಕ್ರಮ ಮಲ್ತೊಂದಿಜ್ಜಾಣಂದು ಪಂಡೆರು. ದತ್ತನಗರ ನಿವಾಸಿಲಿನ ಸಂಘದ ಗುರುಕಾರ್ಯರು
ಮುಖಂಡರು ರಾಜಗೋಪಾಲ್ ಗುರ್ಕಾರ್ಮ ವಹಿಸದಿದ್ದರು. ಈ ದುಂಬದ ಪಾಲಿಕೆ ಸದಸ್ಯರು ವನಿತಾ ಪ್ರಸಾದ್, ಸಂಘದ ಪಣವು ಗುರ್ಕಾರ್ಯರು ಉದಯ್ ಕುಮಾರ್, ಕಾರ್ಯಂತರು ಸಾಯಿಶ್, ಸಂಘದ ಈ ದುಂಬದ ಗುರ್ಕಾರ್ಯರು ಬೊಕ್ಕ ಪದಾಧಿಕಾರಿಗಳು ಕಾರ್ಯಕ್ರಮ ಮುಟ್ಟಿದ್ದರು. ಸಂಘದ ಸದಸ್ಯರು ತಯಾರು ಮಲ್ತ್ ಕನತಿನ ಆಟಿ ಸೇರಿನಂಚ ಮರಿಯಲದ ಅಟಿಲು ಅರಗಣೆ ಅಟ್ಟಣೆ ಆದಿತ್ತರು. ದೇವರು ಕೂಡ ನಂಗೆ ತೋಜೊಂದಿಜ್ಜಾಂಡ ಅಪಗ ಹೊತ್ತು ಪೋಪುನವೇ ಕಷ್ಟ ಹೊಂದಿತ್ತು ದಯಪಂಡ ಏರ್ನ ಇಲ್ಲಲ್ಲ ಅಪಗ ಗಡಿಯಾರ ದಾಂತಿನ ಕಾಲ ಈ ಹೊತ್ತು ಪೋವಂದೇ ಇತ್ತಿನ ಈ ಸಂದರ್ಭನ ತೂತು ಜನಕುಲು ಒಂಜಿ ಪಾತೆರ ಪಂಡೆರು ಆಟಿ ಆಡೊಂದು ಪೋಪುಂಡು ಸೋನ ಓಡೊಂದು ಪೋಪುಂಡು ನಿರ್ನಾಲ ನೀರಾದು ಪೋಪುಂಡೊಂದು. ಕೊಟ್ಟಾರ ಕೋಡಿಕಲ್ದ ಬಂಟರ ಸಂಘದ ದ್ವಿದಶಮಾನೋತ್ಸವ ಲೇಸ್ ಆಟಿಡುಂಜಿ ದಿನ ಆಗಸ್ಟ್ 1 ಕೋಡಿಕಲ್ಡ ಅಟ್ಟಣೆ ಆದಿತ್ತಂಡು. ಶಾಸಕರು ಡಿ ವೇದವ್ಯಾಸ್ ಕಾಮತ್ ಅಂಚನೆ ಗಣ್ಯರು ಪಾಲ್ಪಡೆದು ಲೇಸುಡು ಎಡ್ಡೆಪ್ಪು ಬಯಕೇರು. ಬಡವ ಬಲ್ಲಿದ ಪಂಪಿನ ಭೇದದಂತೆ ಮಾತಿರ್ಲ ಒಟ್ಟು ಸೇರಿದ ಸಮಾನತೆಡು ಬಾಳುನವು ಶ್ರೇಷ್ಠ ಅಂದೇನು ಇನಿ ನಮ್ಮ ಬಂಟಿರ್ನ ಸಮಾಜಡು ತೂವೊಂದುಲ್ಲ ಪಂಡದು ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯನ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ತಿರು ಕೊಟ್ಟಾರ ಕೋಡಿಕಲ್ ಬಂಟಿರ್ನ ಸಂಘದ ದ್ವಿದಶಮಾನೋತ್ಸವ ಸಮಾರಂಭಡು ತನ್ಕಲೆ ಅಭಿಪ್ರಾಯನು ಭಿನ್ನರಾದ ಪಟ್ಟುಂಡಿರು. ಬಂಟಿರ್ನೆಯನ್ನೇ ನಾಡವೀರನ ಮಾತೃ ಸಂಘದ ಅಧ್ಯಕ್ಷರಾಯನ ಕುಡಿಯಲು ಗುತ್ತು ಶ್ರೀ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಮೇರಿನ ಶುಭ ಸಂದೇಶದೊಟ್ಟುಗು ಸುರುವಾಯಿನ ಸಭಾಲೇಸಡು ಮಲ ಭಿನ್ನರಾದ ಡಾಕ್ಟರ್ ಭರತ್ ಶೆಟ್ಟಿ ಶಾಸಕರು ಅಂಚನೆ ಸಾಗರ್ ಪ್ರಾಪರ್ಟೀಸ್ ಸಾಗರ್ ಕೋಟದ ಶ್ರೀ ಗಿರಿಧರ್ ಶೆಟ್ಟಿ, ನಮ್ಮ ಕುಡ್ಲದ ಡಾಕ್ಟರ್ ಪ್ರಿಯಾ ಹರೀಶ್, ಉದ್ಯಮಿ ಅಂಚನೆ ಅಧ್ಯಕ್ಷರು ಯಕ್ಷಧ್ರುವ ಪಟ್ಲ ಮಂಗಳೂರು ಘಟಕದ ತಾರನಾಥ್ ಶೆಟ್ರು, ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ಸಂಘಟನಾ ಕಾರ್ಯಂತರು ರಾಜಗೋಪಾಲ್ ರೈ ಮೊಕಲು ಪಾಲ್ಪಡೆದು ಸಂಘದ ಕರಿನ ಇರುವ ವರ್ಷಲಿನ ಕಾರ್ಯವೈಖರಿದ ಬಗ್ಗೆ ಮೆಚ್ಚುಗೆಯನ್ನು ವ್ಯಕ್ತಪಡಿಸಾಯರು. ಡಾಕ್ಟರ್ ಪ್ರಿಯಾ ಹರೀಶ್ ಆಟಿದ ಬಗ್ಗೆ ಪೊಲಬನ್ನು ಕೊರಿಯರು. ಆಟಿ ಅಮಾಸೆ ಸಂಕ್ರಾಂತಿ ಪುಣ್ಣಮೆ ನಮ್ಮ ತುಳುವೆರೆಗೆ ವಿಶೇಷವಾಯಿನ ದಿನ ದಾಯಗ ನಮ್ಮ ಆಟಿ ಅಮಾಸೆ ದಾನಿ ಅವೇನು ಪರುಡು ಪಂಪಿನ ನಂಬುಳಿಗೆ ದಾಯಂದು ಕೆಂಡ ಐಟ್ ಕುಲೆ ಪಿಶಾಚಿಲು ನಿಲೆಯಾದ ಪುಂಡಿಗೆ ಅಕುಲು ಮರ್ದನು ಉತ್ಪತ್ತಿ ಮಲ್ಪುವೆರೆಗೆ ಅಂಚಾದು ಆ ಮರ್ದನ ನಮ್ಮ ಕನೇರೆ ಪೋನಾಗ ದುಮ್ಮುನಾನಿ ಪೋದು ಆ ಮರನ ನಮ್ಮ ಅಲ್ಪ ಒಂಜಿ ಕೆಂಪುದ ನೂಲನ್ನು ಸುತ್ತದು ಆ ಮುದೆಲನ್ನು ಮಾತ ಸ್ವಚ್ಛ ಮಲ್ತದು ಒಂದಿರು ಇದಿದ್ದು ಕಾಂಡೆ ಜಾವಂದದ ಪೊರ್ತಗ ಬರ್ಪ ಪಂಡದ ಮರ್ದಾವಡು ಪಂಡದ ನಟ್ಟದು ಮನದಾನಿ ಪೋದು ಅವೇನು ಕಲ್ಲಡು ಕೆತ್ತದು ಪಂಡ ಕರ್ಬನು ನಮ್ಮ ಗಳ ಸೆರೆ ಇಜ್ಜಿ ಕೆತ್ತಿದ ಆಯ್ಬೊಕ್ಕ ಐಕ ಮಣ್ಣನ್ನು ಪೂಜೋಡು ಮಣ್ಣನ್ನು ಪೂಜಿಜಿಡ ಬರ್ಪಿ ವರ್ಷ ತೆಗುಲು ಜೀ ಪನ್ಪಿನ ಒಂಜಿ ನಂಬಳಿಕೆ ಉಂಡು ಅಂಚಾದ ಅಡೆ ಪೋದು ಅವೇನು ಕಂತದು ನಮ್ಮ ಐಕ ಒಗರಡೆ ಮಾತ ಪಾಡ್ದು ಮೆಂತೆದ ಗಂಜಿ ಪರ್ಪಿನಂಚಿನ ಕ್ರಮ ನಮಕ್ ತೋಜಿದ ಬರ್ಪುಂಡು. ಯಶಸ್ವಿಯಾದ ಜೀವನ ಮಲ್ಪಡು ಒಂದು ಪನ್ಪುನಂಚಿನ ದೃಷ್ಟಿಡು ಹಿರಿಯ ಹಕ್ಕಲು ಬೇತೆ ಬೇತೆ ರೀತಿಯ ಪದ್ಧತಿ ನಿಯಮನ ಅನುಷ್ಠಾನ ಮಲ್ತೊಂದು ಎಂಗ್ಳಿಗೆ ಒಂದು ಮಾರ್ಗದರ್ಶನ ಕೊಟ್ಟು ಮಲ್ತು ಕೂತೇವೆ. ಆ ಮಾರ್ಗದರ್ಶನ ಪ್ರತಿ ಒಂದು ಇಲ್ಲಡೆ ಆ ಒಂದು ಪುನಂಚಿನ ವಿಷಯ ಇನಿ ಬೇರೆ ಬೇರೆ ಸಂಘ ಸಂಸ್ಥೆಗಳು ಬೇರೆ ಬೇರೆ ಜಾತಿ ಸಂಘಟನೆಗಳು ಬೇರೆ ಬೇರೆ ರೀತಿಯ ವ್ಯವಸ್ಥೆಗಳು ಒಟ್ಟಾದ ಒಂಜಿ ಆಟಿಡೊಂಜಿ ಕೂಟದ ಒಂದು ವಿಶೇಷವಾದಂಚಿನ ಕಾರ್ಯಕ್ರಮ ಆ ಒಂದು ಪುಂಡು. ಸಂಘದ ಪ್ರಧಾನ ಕಾರ್ಯಂತರು ಕೆ ಲಕ್ಷ್ಮಣ್ ಶೆಟ್ಟಿ ಬತ್ತಿನ ಬಿನ್ನಿರನ್ನು ಎತ್ಕೊಂಡು ಪ್ರಾಸ್ತಾವಿಕವಾದ ಪಾತಿರಿಯರು. ಉಪಗುರ್ಕಾರ್ದಿ ಶ್ರೀಮತಿ ವೀಣಾ ಜಯಂತ್ ಗುರ್ಕಾರ್ಮ ವಹಿಸದು ಮಾತಿನಲ್ಲಿ ಎತ್ಕೊಂಡಿರೋ. ಯೋಗ ಗುರು ಡಾಕ್ಟರ್ ಜಗದೀಶ್ ಶೆಟ್ಟಿ, ಅಂಚನೆ ಮಾಜಿ ಕಾರ್ಪೊರೇಟರ್ ಶ್ರೀ ಹರೀಶ್ ಶೆಟ್ಟಿ, ಅಂಚನೆ ನಿಕಟಪೂರ್ವ ಕಾರ್ಪೊರೇಟರ್ ಶ್ರೀಮತಿ ಜಯಲಕ್ಷ್ಮಿ ಶೆಟ್ಟಿ ಮಕ್ಕಳಿಗೆ ತಮ್ಮನದ ಮಾನಾದಿಗೆ ನಡೆತಂಡು. ಸಂಘದ ವಲಯದ ಪ್ರತಿಭಾವಂತ ವಿದ್ಯಾರ್ಥಿ ಲಾಯನ ಡಾಕ್ಟರ್ ದೀಪ್ತಿ ಶೆಟ್ಟಿ ಎಂಬಿಬಿಎಸ್ ಎಂಡಿ, ಅಂಚನೆ ಡಾಕ್ಟರ್ ನಿರೀಕ್ಷಾ ಜಿ ಶೆಟ್ಟಿ ಎಂಬಿಬಿಎಸ್ ಎಂಎಸ್ ಮಕ್ಕಳಿಗೆ ಈ ಪೊರ್ತುಡು ತಮ್ಮನದ ಮಾನಾದಿಗೆ ನಡೆತಂಡು. ಯೋಗ ಗುರು ಡಾಕ್ಟರ್ ಜಗದೀಶ್ ಶೆಟ್ಟಿ ಮೇರು ಪಾತಿರ್ದು ಯೋಗದ ಮಹತ್ವನು ಬತ್ತಿನಕ್ಳಿಗೆ ತೆರಿಪಾಯರು. ಅನಾರೋಗ್ಯಗಳು ಇತ್ತಿನಕ್ಳಿಗೆ ಅಂಚನೆ ಅಶಕ್ತರಿಗೂ ವಿಕಲಚೇತನರಿಗೂ ವಯೋವೃದ್ಧರಿಗೂ ಸಹಾಯಧನನು ಈ ಪೊರ್ತುಡು ಪಟ್ಟಿಯರು. ಶ್ರೀ ಕುರುವಂಬ ರಾಜರಾಜೇಶ್ವರಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಶ್ರೀ ಮೋಹನ್ ಶೆಟ್ಟಿ, ಸಂಘದ ಕೋಶಾಧಿಕಾರಿ ಡಿ ಉಮೇಶ್ ಶೆಟ್ಟಿ, ಜೊತೆ ಕಾರ್ಯಂತರು ಪುಷ್ಪರಾಜ್ ಕಲಾವಿ, ಮಹಿಳಾ ಘಟಕದ ಅಧ್ಯಕ್ಷದಿ ರೇಖಾ ಶೆಟ್ಟಿ, ಸಂಘಟನಾ ಕಾರ್ಯಂತರು ಪ್ರಕಾಶ್ ಶೆಟ್ಟಿ, ಯುವ ಘಟಕದ ಅಧ್ಯಕ್ಷರು ಅವಿನಾಶ್ ಶೆಟ್ಟಿ, ಕಾರ್ಯಕಾರಿ ಸಮಿತಿಯ ಸದಸ್ಯರಾಯನ ರಮೇಶ್ ಶೆಟ್ಟಿ ಸಾಗರ್ ಕೋಟ್, ಶಿವರಾಜ್ ಶೆಟ್ಟಿ ಉರ್ವ ಸ್ಟೋರ್, ಹರೀಶ್ ಶೆಟ್ಟಿ ಉರ್ವ ಸ್ಟೋರ್, ಶಿವಪ್ರಸಾದ್ ಶೆಟ್ಟಿ ಕೋಡಿಕಲ್, ನಾರಾಯಣ್ ಶೆಟ್ಟಿ ಕೋಡಿಕಲ್, ಸಂತೋಷ್ ಶೆಟ್ಟಿ ಕೋಡಿಕಲ್, ಸದಾಶಿವ ಶೆಟ್ಟಿ ಕಲ್ಬಾವಿ, ಯೋಗೀಶ್ ರೈ ನಾಗಬ್ರಹ್ಮ ಸನ್ನಿಧಿ, ಶ್ರೀಮತಿ ಆರತಿ ಶೆಟ್ಟಿ ಅಂಚನೆ ಬಂಟ ಸಮಾಜದ ಪಾಕಜನ ಗಣ್ಯರು ಪಾಲ್ಪಡೆದಿದ್ದರು. ಮಹಿಳಾ ಘಟಕದ ಅಧ್ಯಕ್ಷದಿ ಶ್ರೀಮತಿ ರೇಖಾ ಶೆಟ್ಟಿ ಪ್ರತಿಭಾವಂತ ಜೋಕ್ಲಿನ ಅಭಿನಂದನೆ ಮಲ್ತಿರು. ಶ್ರೀಮತಿ ಮಮತಾ ನವೀನ್ ಶೆಟ್ಟಿ ಕೋಡಿಕಲ್ ಮೇರು ಕಾರ್ಯಕ್ರಮನು ಸುಧಾರ್ಥ ಕೊರಿಯರು. ಶ್ರೀಮತಿ ರೇಖಾ ಶೆಟ್ಟಿ ನಿರ್ದೇಶನಡು ಜೋಕ್ಲಿಡ್ದು ತರಾವರಿ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಅಂಚನೆ ಶ್ರೀಮತಿ ವೀಣಾ ಜೈನ್ ಶೆಟ್ಟಿ ನಿರ್ದೇಶನಡು ಶ್ರೀಕೃಷ್ಣ ಭಕ್ತ ಸುಧಾಮ ನೃತ್ಯ ರೂಪಕ ಪ್ರದರ್ಶನ ಆಂಡ ಐದು ಬೊಕ್ಕ ಬಂಟಿರ್ನ ಆಟದ ಸಾಂಪ್ರದಾಯಿಕ ಸಹಭೋಜನ ನಡೆತಂಡು.
ಸಮಾಜುಡುಪುನ ಮೂಢನಂಬಿಕೆ ಅಸ್ಪೃಶ್ಯತೆ ಹಾಡುಚಟದ ಬಗ್ಗೆ ತಿಳುವಳಿಕೆ ಮೂಡವನ ಕೆಲಸ ಆವಡೊಂದು ಶ್ರೀಧಾಮ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಪಂತೆರು. ಶ್ರೀಧಾಮ ಮಾಣಿಲಡು ಸಾಮೂಹಿಕ ಶ್ರೀ ಲಕ್ಷ್ಮೀ ಪೂಜೆಡು 21ನೇ ದಿನ ಧಾರ್ಮಿಕ ಸಭೆಟ್ 6 ಆಶೀರ್ವಚನ ಕೊರಿಯರು. ಬಂಟ್ವಾಳ ತಾಲೂಕು ಮಾಣಿಲ ಶ್ರೀಧಾಮದ ಶ್ರೀ ದುರ್ಗಾ ಮಹಾಲಕ್ಷ್ಮಿ ದೇವಸ್ಥಾನಡು ಜುಲೈ 12 ಆಗಸ್ಟ್ 28 ಶ್ರೀ ವರಮಹಾಲಕ್ಷ್ಮಿ ವೃತಾಚರಣೆದ ದಿನಮುಟ 48 ದಿನದ ಸಾಮೂಹಿಕ ಶ್ರೀ ಲಕ್ಷ್ಮೀ ಪೂಜೆ ನಡೆತೊಂದುಂಡು. ಶ್ರೀಧಾಮ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಯರ್ನ ಮಾರ್ಗದರ್ಶನಡು ನಡೆತೊಂದುಪ್ಪುನ ಸಾಮೂಹಿಕ ಶ್ರೀ ಲಕ್ಷ್ಮೀ ಪೂಜೆಡು ಈ ಆಯ್ತಾರ 21ನೇ ದಿನದ ಪೂಜೆಗೆ ಅಟ್ಟಣೆ ಆದಿತ್ತನು. ಪುಲ್ಯಕಾಂಡೆ, ಗಣಪತಿ ಹೋಮ, ಭಜನಾ ಸಂಕೀರ್ತನೆ, ಪಂಚಾಮೃತ ಅಭಿಷೇಕ, ಕಲ್ಪೋಕ್ತ ಲಕ್ಷ್ಮೀ ಪೂಜೆ, ವಾಯನ ದಾನ, ಗುರುಪೂಜೆ, ಬಾಲಭೋಜನ, ನಾಗದೇವರಿಗೆ ಪೇರ್ದ ಅಭಿಷೇಕ ಬೊಕ್ಕ ಗೋಮಾತಾ ಪೂಜೆ ನಡಪಾಯರು. ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಬೇತೆ ಬೇತೆ ಕ್ಷೇತ್ರ ವಲಯದ ಬಿನ್ನಿರ್ ಬೊಕ್ಕ ಭಕ್ತಿರ್ ಇತ್ತದು ತುಡರ್ ಬೊಲ್ಪ ಪೊತ್ತಾದ ಧಾರ್ಮಿಕ ಕಾರ್ಯರು ಸುರುವಾಂಡ. ಸಾಮೂಹಿಕ ಕುಂಕುಮಾರ್ಚನೆ, ಮಧ್ಯಾಹ್ನದ ಮಹಾಪೂಜೆ ಆದ ಉಪಪ್ರಸಾದ ನಡೆತರು. ಬಯ್ಯಗೋ ಪೊರ್ತು ಕಂತನಗ ಶ್ರೀ ಲಕ್ಷ್ಮೀ ಪೂಜೆ ಕರಿತೇರು. ಊರ ಪರವೂರ ಭಕ್ತರು ಈ ಪುಣ್ಯ ಕಾರ್ಯಡು ಪಾಲ್ದೊಂಡೆರು. ಶ್ರೀ ವರಮಹಾಲಕ್ಷ್ಮಿ ವೃತ್ತಾಚರಣೆ ಸಮಿತಿದಕ್ಕಲು, ಶ್ರೀ ಮಹಾಲಕ್ಷ್ಮಿ ಸೇವಾ ಪ್ರತಿಷ್ಠಾನದಕ್ಕಲು, ಮಹಿಳಾ ಸಮಿತಿದಕ್ಕಲು, ವಲಯ ಸಮಿತಿದಕ್ಕಲು, ಶ್ರೀಧಾಮ ಮಿತ್ರ ವೃಂದದಕ್ಕಲು ಕಾರ್ಯಕ್ರಮ ಇತ್ತೇರು. 21ನೇ ದಿನದ ಸಾಮೂಹಿಕ ಶ್ರೀ ಲಕ್ಷ್ಮೀ ಪೂಜೆದ ಲೆಕ್ಕಡು ನಡೆತಿನ ಧಾರ್ಮಿಕ ಸಭೆಟ ಸಮಿತಿದ ಸೋಮಪ್ಪ ಪೂಜಾರಿ ಎತ್ಕೊಂಡರು. ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ಸಮಾಜುಡುಪುನ ಮೂಢನಂಬಿಕೆ ಅಸ್ಪೃಶ್ಯತೆ ಆಳುಚಟದ ಬಗ್ಗೆ ತಿಳುವಳಿಕೆ ಮೂಡವನ ಕೆಲಸ ಆವಡು. ದೇಶ ಬೊಕ್ಕ ಹಿರಿಯರಿಗೆ ಮರ್ಯಾದೆ ಕೊರ್ಪುನ ಕೆಲಸ ಆವಡು. ಪಿದೈ ದೇಶುಡ್ಲ ನಮ್ಮ ಸಂಸ್ಕೃತಿ ಸಂಸ್ಕಾರನು ಪದರುನ ಕೆಲಸ ಆವಡು. ಶ್ರೀಧಾಮ ಲೋಕದ ಆತ್ಮಧಾಮ ಆದುಂಡು ಸ್ವಾಮೀಜಿ ಪಂಡೆರು. ಪುತ್ತೂರ್ದ ದುಮ್ಮುದ ಶಾಸಕರು ಶಕುಂತಲಾ ಟಿ ಶೆಟ್ಟಿ ಪಾತ್ರದ ಬೋರ್ಗುಡ್ಡೆನ ಪವಿತ್ರ ಕ್ಷೇತ್ರ ಮಲ್ತಿನ ಕೀರ್ತಿ ಸ್ವಾಮೀಜರಿಗೂ ಸಂದಂಡು. ಬಾಲಭೋಜನದೊಟ್ಟುಗೂ ಜೋಕ್ಲೆಗ್ ಸಂಸ್ಕಾರ ಕೊರ್ಪನ ಕೆಲಸ ಸ್ವಾಮೀಜಿಯರಿಡ್ದು ಆ ಒಂದುಂಡು. ಜೋಕ್ಲೆಗ್ ಸಂಸ್ಕೃತಿ ಕೊರಂಡ ಮಾತ್ರ ಗಟ್ಟಿದ ಸಮಾಜ ಕಟ್ಟರೆ ಸಾಧ್ಯ ಅಂತ ಪಂಡೆರು. ಪೈವಳಿಕೆ ಅರಂತಳ್ದ ರಂಗತ್ರೈ ಬಳ್ಳಾಲ್, ದೇಲಂತ ಮಜಲ್ ವಿಷ್ಣುಮೂರ್ತಿ ದೇವಸ್ಥಾನದ ಗುರ್ಕಾರ್ಯರು ಗಣೇಶ್ ಕುಮಾರ್, ಜಿಲ್ಲಾ ಬಿಜೆಪಿ ಪ್ರಣವ್ ಗುರ್ಕಾರ್ಯರು ಸಂಜಯ್ ಪ್ರಭು, ಉದ್ಯಮಿ ಶ್ರೀನಿವಾಸ್ ಪುಂಡಲಿಕ ಶೇಟ್, ಕಾಸರಗೋಡು ಸರ್ಕಾರಿ ಕಾಲೇಜ್ದ ಸಹಾಯಕ ಪ್ರಾಧ್ಯಾಪಕರು ಡಾಕ್ಟರ್ ವೇದಾವತಿ ಎಸ್ ಮಧೂರು, ಉದ್ಯಾವರ ಮಾಡ ಭಗವತಿ ಕ್ಷೇತ್ರದ ಗುಳಿಗ ದೈವದ ಪೂಜಾರಿ ಧನು ಬೆಳ್ಚಪ್ಪಾಡ, ಕೈಯಾರ್ ಪರಂಬಳ ಆದಿಶಕ್ತಿ ಮಹಾಮಾಯಿನಿ ದೈವಸ್ಥಾನದ ಪ್ರಧಾನ ತಂಬಿಲ ಕಾರ್ಯಪುರ ಕಿರಣ್ ಕುಮಾರ್ ಕೈಯಾರ, ಶ್ರೀ ವರಮಹಾಲಕ್ಷ್ಮಿ ವೃತ್ತಾಚರಣೆ ಸಮಿತಿ ಗುರ್ಕಾರ್ಯರು ಡಾಕ್ಟರ್ ಹರೀಶ್ ಬೊಟ್ಟಾರಿ, ಪ್ರಧಾನ ಕಾರ್ಯಂತರ ರೇವತಿ ಪೆರ್ನೆ ಧಾರ್ಮಿಕ ಸಭೆಟಿತ್ತರು. ಚಿನ್ನಪ್ಪ ನಿರ್ಗಲ್ ಸೊಲ್ಮೆ ಸಂದಾಯರು, ಸತೀಶ್ ಕುಮಾರ್ ಕಾಪು ಕಾರ್ಯಕ್ರಮ ಸಿದ್ಧಾರ್ಥ ಕೊರಿಯರು. ಈ ಪರಶುರಾಮ ಸೃಷ್ಟಿಯಲ್ಲಿ ಇರೋದ್ರಲ್ಲೇ ಇವತ್ತು ಪರಶುರಾಮ ಸೃಷ್ಟಿ ಎಲ್ಲ ರೀತಿಯ ಧರ್ಮವನ್ನು ಇಲ್ಲಿ ನಡೀತಾ ಇದೆ. ಇವತ್ತು ಕರ್ನಾಟಕ ರಾಜ್ಯ ಇರ್ಬೋದು, ನಮ್ಮ ದೇಶ ಇರ್ಬೋದು, ನಾವು ಯಾವ ಅಂತಾರಾಷ್ಟ್ರೀಯ ಮಟ್ಟದ ದೇಶಕ್ಕೆ ಹೋದರೂ ಈ ಸಂಸ್ಕೃತಿ ಎಲ್ಲ ಕಡೆ ಶಾಶ್ವತವಾಗಿ ಉಳಿಯುವಂಥದ್ದು ಮತ್ತು ಶಾಶ್ವತವಾಗಿ ಗೌರವಿಸುವಂಥದ್ದು, ಶಾಶ್ವತವಾಗಿ ಪ್ರೀತಿಸುವಂಥದ್ದು. ನೀವು ನೋಡಿ, ದಕ್ಷಿಣ ಕನ್ನಡ ಜಿಲ್ಲೆಯವರು ಜಗತ್ತಿನಾದ್ಯಂತ ಎಲ್ಲಿಯೇ ಹೋಗಲಿ, ಅಲ್ಲಿ ಹೋದರೆ ನಮ್ಮ ಇಲ್ಲಿಯ ಜನರಿಗೆ ಸಿಗುವಷ್ಟು ಗೌರವ, ಪ್ರೀತಿ, ಆದರಣೀಯತೆ ಎಲ್ಲಿಯೂ ಇಲ್ಲ. ಅಂಥ ವಿಶಿಷ್ಟವಾದಂಥ ದಕ್ಷಿಣ ಕನ್ನಡ ಜಿಲ್ಲೆ ಮತ್ತು ಉಡುಪಿ ಜಿಲ್ಲೆಗೆ, ಕೇರಳ ರಾಜ್ಯದ ಭಾಗಕ್ಕೆ ಭಾಳಷ್ಟು ಗೌರವ ಇದೆ, ಪ್ರೀತಿ ಇದೆ. ಒಂದು ಜಾಗೆಗೆ ಎಂಕ್ ದಾಮಲ ಅಂಚನೆ ಒಂದು ಹನುಮಗಿರಿಲ್ಲ ರಡ್ಡಲ ಇನಿ ಕ್ಷೇತ್ರ ಅದು ಬದಲಾವಣೆ ಅಂಡ ಒಂಜಿ ಆ ಮಣ್ಣದೊಂಜಿ ಶಕ್ತಿ ಬರ್ತುಪ್ಪಡು. ದಾಮಡ್ ಅವು 48 ದಿನ ನಡತದೆ. ಈ ಜೋಕಲಿಗೆ ಕಾಂಡೆ ಬಾಲಭೋಜನ ಕೊರ್ದು ಈ ಜೋಕ್ಲೇನು ಭಜನೆಗೆ ತರಬೇತಿ ಕೊರ್ದು ಸ್ವಾಮಿಗಳು ಜೋಕಲ ಒಟ್ಟಿಗೂ ಜೋಕಲಾದ ಉಪ್ಪುನಂಚಿನ ಒಂಜಿ ದೇವರನ ಕ್ಷೇತ್ರ ಅವು ಮಾಣಿಲ ಶ್ರೀಧಾಮ ಪನಿಯರೆ ಕರ್ಮೆ ಹಾಕೋದು. ಈ ಮಾಣಿಲ ಕ್ಷೇತ್ರ ಅಂತ ಹೇಳಿದ್ರೆ ಈ ಕುಗ್ರಾಮದಲ್ಲಿ ಅದರಲ್ಲಿ ಅತಿ ಎತ್ತರವಾದಂತಹ ಈ ಒಂದು ಕಾಡಿನಲ್ಲಿ ಇಂತಹ ಒಂದು ಕ್ಷೇತ್ರವನ್ನು ನಿರ್ಮಾಣ ಮಾಡಿ ಇದನ್ನು ಇಷ್ಟು ಅಭಿವೃದ್ಧಿಯಲ್ಲಿ ಗೊಳಿಸುವುದು ಅಂತ ಹೇಳಿದರೆ ಇದು ಏನೂ ಸಣ್ಣ ಕೆಲಸ ಏನಲ್ಲ.
ಇದು ದೈವಿಕ ಶಕ್ತಿಯಿಂದಲೇ ಆಗಬೇಕು ಹೊರತು ಮನುಷ್ಯ ಶಕ್ತಿಯಿಂದ ಆಗಲಿಕ್ಕೆ ಸಾಧ್ಯ ಇಲ್ಲ. ದೈವಬಲದಿಂದ ಮಾತ್ರ ಇದನ್ನು ನಡೀತದೆ. ಈ ದೈವಬಲ ಯಾರಿಗೆ ಉಂಟು ಅವರಿಂದ ಮಾತ್ರ ಇಂಥ ಕಾರ್ಯಕ್ರಮ ಮಾಡಲಿಕ್ಕೆ ಸಾಧ್ಯ ಉಂಟು ಅಂತೇಳಿ ನನ್ನ ಅನಿಸಿಕೆ. ಇದೀಗ ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡ ನಾನು ಎಲ್ಲಿದ್ದೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆ.